जयो राम माधव कुंज बिहारी। जयो राम माधव कुंज बिहारी। जय गोपी जन वल्लभ गिरिवरधारी। जय गोपी जन वल्लभ गिरिवरधारी। यशोदानंदन व्रज जन रंजन। यशोदानंदन व्रज जन रंजन। यशोदानंदन व्रज जन रंजन। यमुनतीरा वनचारी। यमुना तीरा वनचारी। जयो राधा माधव कुंज बिहारी। जयो राधा माधव कुंज बिहारी। जय गोपी जन वल्लभ गिरिवरधारी। जय गोपी जन वल्लभ गिरिवरधारी। यशोदानंदन व्रज जन रंजन। यशोदानंदन व्रज जन रंजन। यशोदानंदन व्रज जन रंजन। यमुनतीरा वनचारी। यमुनतीरा वनचारी। जयो राधा माधव प्रिय बिहारी। जयो राधा माधव कुंज बिहारी। जय गोपी जन वल्लभ गिरिवरधारी। जय गोपी जन वल्लभ गिरिवरधारी। यशोदानंदन व्रज जन रंजन। यशोदानंदन व्रज जन रंजन। यशोदानंदन व्रज जन रंजन। यमुनतीरा वनचारी। यमुनतीरा वनचारी। जयो राधा माधव कुंज बिहारी। जयो राधा माधव कुंज बिहारी। हरे कृष्ण हरे कृष्ण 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 हरे हरे। हरे राम हरे राम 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 हरे हरे। हरे कृष्ण हरे कृष्ण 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 हरे हरे। हरे राम हरे राम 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 हरे हरे। हरे कृष्ण हरे कृष्ण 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 हरे हरे। हरे राम हरे राम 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 हरे हरे। जय राधा गोविंद राधा गोविंद राधे। जय राधा गोविंद राधा गोविंद राधे। जय गौरणिताय जय गौरणिताय गौरणिताय जय गौरणिताय। जय जय प्रभु प्रभुपाद
प्रभुपाद जय जय प्रभुपाद। जय ओम विष्णुपाद सत्याचार्य स्तोत्र शत श्री श्री अभय चरणारविंद भक्ति वेदांत स्वामी महाराज। जय ओम विष्णुपाद सत्याचार्य स्तोत्र शत श्री श्री भक्ति सिद्धांत सरस्वती गोस्वामी महाराज प्रभुपाद ठाकुर की जय। अनंत कोटि वैष्णव भक्त वृंद की जय। रामाचार्य शिला हरिदास ठाकुर की जय। प्रेम से कहो श्री कृष्ण चैतन्य प्रभु नित्यानंद श्री अद्वैत गदाधर श्रीवासादि गौर भक्त वृंद की जय। श्री श्री राधा कृष्ण गोप गोपीनाथ श्याम कुंड राधा कुंड की जय। वृंदावन धाम की जय। नवद्वीप धाम की जय। मधुरा धाम की जय। द्वारका धाम की जय। जगन्नाथपुरी धाम की जय। गंगा मय की जय। यमुना मय की जय। भक्ति देवी की जय। तुलसी देवी की जय। सामवेद भक्त वृंद की जय। गौर प्रेमानंदे हरि हरि बोल। All glories to the assembled devotees, Hare Krishna. All glories to the assembled devotees, Hare Krishna. All glories to the assembled devotees, Hare Krishna. All glories to Sri Guru and Sri Gauranga Srila Prabhupada ki jai. ಹರೇ ಕೃಷ್ಣವೇ ಅಂಚದ ನಮೈನಿತ ಕ್ಲಾಸ್ ನಮ್ಮ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮನ್ಪುಗ ಭಾಗವತಮ್ಮನ ಓಂ ನಮೋ भगवते वासुदेवाय। ओम नमो ॐ नमो भगवते वासुदेवाय। वासुदेवाय। ओम भगवते वासुदेवाय। ओम नमो भगवते वासुदेवाय। ओम भगवते वासुदेवाय। ओम ॐ नमो नमो भगवते वासुदेवाय। वासुदेवाय। नारायण नारायणं नमस्कृत्य नमस्कृत्य नरं चैव नरोत्तमं नरं चैव नरोत्तमं देवीं सरस्वतीं व्यासं देवीं सरस्वतीं व्यासं ततो ततो जयामुदीरये। नष्टप्रायेषु नष्टप्रायेषु भद्रेषु नित्यं भागवत सेवया नित्यं भागवत सेवया भगवती उत्तमा श्लोके भगवती उत्तमा श्लोके भक्ति भक्तिर्भवति नैष्टिकी। हरे कृष्ण प्रभु जी। हरे कृष्ण वे हरे कृष्ण ಮಾತೆರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಇತ್ತೆ ಕ್ಲಿಯರ್ ಉಂಡತೆ ಬ್ರೇಕಪ್ ಜೊತೆ ಹರೇ ಕೃಷ್ಣ ವಾಯ್ಸ್ ಬ್ರೇಕ್ ಆಗುಂಡೆ ಇತ್ತಲ್ಲ ಆಪುಂಡೆ ಓಕೆ ಮಾತಾಜಿ ಇಜ್ಜೆ ಮಾತಾಜಿ ಓಕೆ ಮಾತಾಜಿ ಹರೇ ಕೃಷ್ಣ ಓಕೆ ನೆಟ್ವರ್ಕ್ ಒಂದು ನಿಮಿಷವೇ 4G ಕನೆಕ್ಟ್ ಆಯ್ತು ಹರೇ ಕೃಷ್ಣ ಅವೇ ನನಾಡ ಪಲ್ನವೇ ಹರೇ ಕೃಷ್ಣ ಮಾತೆರೆಗ್ಲ ಶ್ರೀಮದ್ ಭಾಗವತಂ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚದ ಭಾಗವತಂ ಪೂರ ವಿಷಯ ತತ್ಸಾರಭೂತಂ
ಅಂಚದ ಇಡೀ ಶಾಸ್ತ್ರದ ಸಾರ ನಮಕ್ ಭಗವದ್ಗೀತೆ ಭಾಗವತ ಮುಟ್ತಿಕೊಂಡು ಅವೇ ಅಂಚದ ನಮ್ಮ ಬೇತೆ ಓದುಜಿಲ್ಲ ದಯಪಂಡ ಕಲಿಯುಗಾಡು ಅದೇ ಅನೇಕ ಶಾಸ್ತ್ರಂ ಬಹುವೇದಿತವ್ಯಂ ಅಲ್ಪಶ್ಚ ಕಾಲ ಬಹವಶ್ಚ ವಿಘ್ನಃ ಶಾಸ್ತ್ರಡೆ ಪನ್ಪರ್ ಸುಭಾಷಿತ ಪನ್ಪುಂಡು ಶಾಸ್ತ್ರ ಸುಮಾರು ಉಂಡಿಗೆ ಹ್ಮ್ ಹ್ಮ್ ಅಂಚದೈಕ್ ಬೇತೆ ಬೇತೆ ಅರ್ಥ ಉಂಡು ಅದೇ ಅಂಚ ನಮ್ಮಡ ಐನ್ ಪೂರ ಆ ಕಮೆಂಟ್ರಿ ಐನ್ ಇದೇನ್ ಪೂರ ಓದುದು ಕುಲ್ಲರೆ ನಮ್ಮ ಟೈಮ್ ಇಚ್ಚಿ ಅಲ್ಪಶ್ಚ ಕಾಲ ಐತೆಟ್ಟು ಪ್ರಾಬ್ಲಮ್ ಜಾಸ್ತಿ ಅದೇ ಅವು ತಾಪತ್ರೆ ಎಂದು ತಾಪತ್ರೆ ಅಂಚದ ತತ್ಸಾರಭೂತಂ ಅಂಚದ್ ನಮ್ಮದಾದ ಅನ್ಪೊಡಿಗೆ ಸಾರಣ ಗ್ರಹಣ ಅನ್ಪೊಡಿಗೆ ಶಾಸ್ತ್ರಡೆ ಪನ್ಪರ್ ಇಂಚ ಒಂಜಿ ಹಂಸ ಪಕ್ಕಿ ಅದೇ ಇಂಚ ಮಿಕ್ಸ್ ಮಂತ್ ಕೊರ್ಲ ಪೇರನ್ನು ಮಾತ್ರ ಗ್ರಹಣ ಮನ್ಪುಣು ಅಂಚನೆಗೆ ಎಸೆನ್ಸ್ ಅತೆ ಪೇರು ಅಂಚದ ಅಂಚನೆ ನಮ್ಮ ಐನ್ ಗ್ರಹಣ ಮನ್ಪುಡಿಗೆ ಅದಕ್ಕೋಸ್ಕರ ನಮಕ್ ಕಲಿಯುಗಡ್ ಮಂಡೆ ಹಾಲ್ ಮನ್ಪುನ ಅಗತ್ಯ ಇಚ್ಚಿ ಅವು ಒಂದು ಪಂಡದವೆ ಅಂಚ ಕ್ಲಾಸ್ ಬತ್ತನ ಪೂರಲ್ಲಿ ತಿಕ್ಕು ಅವು ಇಂಪಾರ್ಟೆಂಟ್ ಉಂಡು ಬೇತೆ ಪುರಾಣ ಪೂರ ತಿಕ್ಕು ನಮ್ಮ ಶ್ಲೋಕಲ ಪಾಡು ಅವದೆ ನಮಕ್ ಟೆನ್ಷನೇ ಇಚ್ಚಿ ಪೂರ ರೆಡಿ ಅದೇ ಬಾಯಿಗೆ ಬರ್ಪುಂಡು ಅದೇ ಅಂಚೆ ಉಪ್ಪನಾಗ ನಮ್ಮ ಇಕ್ಕಲ ಟೆನ್ಷನ್ ಮನ್ಪುನ ಅಗತ್ಯ ಇಜ್ಜಿ ಅಂಚದ ಪೊರ್ಲೋಡ್ ದೇವರನ ವಿಷಯ ಕಲ್ತದ ನಮ್ಮ ಜೀವನನ ನಮ್ಮ ಸಾರ್ಥಕ ಮಂತು ಅಂಚದ ಐಟು ಭಾಗವತಂ ಸರ್ವಶ್ರೇಷ್ಠವಾಯಿನ ಪುರಾಣಲ್ಲಿ ಇದನ್ನು ನಮ್ಮ ಪೊರ್ಲೋಡು ಸ್ಟಡಿ ಮನ್ಪೊಡಿಗೆ ಅದೇ ಕ್ಲಾಸ್ ಬತ್ತನ ನಮ್ಮ ಪೊರ್ಲ ಅಂಡರ್ಸ್ಟ್ಯಾಂಡ್ ಆಪುಂಡು ಅದೇ ಕ್ವಶನು ಅದೇ ಏತೇತ ಆನ್ಸರ್ ಫುಲ್ಲು ಸಿಸ್ಟಮ್ಯಾಟಿಕ್ ಅದು ನಮಗೆ ಗೊತ್ತಾಗ ಸಂಪ್ರದಾಯ ನಮ್ಮ ಆಚಾರ್ಯನಕ್ಲು ನಮಗೆ ಇದನ್ನ ಪೂರ ಕಲ್ಪಾದ ಭಾಗವತಂ ಎತ್ತೊಂಜಿ ಶ್ರೇಷ್ಠವಾಯಿನ ಅಂಚದ ಭಾಗವತಡೆ ಪನ್ಪರು ಪಂಡ ಭಾಗವತ ತೂಯಿನಕ್ಲಿಗೆ ಬೇತೂಲ ಬರ್ಪುಜಿಗೆ ಬೇತೂಲ ತೂಡು ಪಂಡದ ಆಪುಜಿಗೆ ದಾಯಪಂಡ ಒಂಜಿ ಆತ್ತು ಪೂರ್ಲು ಪಂಡ ನಿರ್ಮಲವಾಯಿನ ಅಮಲ ಪುರಾಣ ಅಂತ ಪನ್ಪರಿಗೆ ಪಂಡ ಉವೇ ಐಟು ಮಲ ಪನ್ಪುನ ಇಜ್ಜಿ ಅಮಲ ಪುರಾಣ ಅಂತ ಅವೇ ಅದಕ್ಕೋಸ್ಕರ ಮಾತೆಲ್ಲ ನಮ್ಮ ಪುರಾಣದ ಕಲ್ಪೊಡ ಐನ ಪೊರ್ಲುಡ್ ಅಂಡರ್ಸ್ಟ್ಯಾಂಡ್ ಅಂಚ ಭಾಗವತ ಮಾತೇನೆಲ್ಲ ಇಲ್ಲಡ್ಲ ಬೋಡು ಅಂತ ಪನ್ಪೇರು ಶಾಸ್ತ್ರ ಬೇತು ಬೇತು ಪುರಾಣ ವರ್ಣನೆ ಮನ್ಪುಂಡು ಪಂಡ ಭಗವದ್ಗೀತಾ ಭಾಗವತಂ ನಾನ್ ಡಿಫರೆಂಟ್ ಫ್ರಮ್ ಕೃಷ್ಣ ಸಾಕ್ಷಾತ್ ದೇವಿರವು ಕೃಷ್ಣನೇದ್ದು ವಿಭಿನ್ನ ಅತ್ತು ಅವೇ ಅಂಚ ನಮ್ಮ ಮಾತೆರೆಗಳ ಆ ವಿಷಯ ಗೊತ್ತು ಬೋಡು ಐನ್ ನಮ್ಮ ತಿರಿಯೋನು ಡೈಲಿ ನಮ್ಮ ಚರ್ಚೆ ಮನ್ಪದೆ ಅಂಚಂದು 18ಮ ಪುರಾಣಲೆಡ್ ಸರ್ವಶ್ರೇಷ್ಠವಾಯಿನ ಅಂಚದ ಇತ್ತ ನಮ್ಮ ಮೂಜನೇ ಸ್ಕಂದದ 26ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಭೌತಿಕ ಪ್ರಕೃತಿದ ಮೂಲತತ್ವ ಅಂಚದ ಎಂಟಮ್ಮ ಕೆಲವು ವಿಷಯ ಕಲ್ತ ಮಸ್ತ್ ರಹಸ್ಯ ಪಂಡ ಈ 25ನೇ ಅಧ್ಯಾಯದ ಬತ್ತನ 31 ಆಲ್ಮೋಸ್ಟ್ ಅವು ಸಾಂಖ್ಯ ಕಲ್ಪವೇರು ನಮಕ್ ಅವೇ ಸಾಂಖ್ಯ ಅಂಚದೈತ ಶ್ರವಣದ ಪ್ರಯೋಜನ ಇಂಚಿನ ನಮ್ಮ ಪುರ ಬಂಧ ನಡೆದು ನಮ್ಮ ಬಿಡುಗಡೆ ಅಪ್ಪ ಮುಲ್ಪನೆ ಪಂಡೇರು ಬೊಕ ಜೀವ ಪ್ರಕೃತಿ ಪುರುಷದ ಬಗ್ಗೆ ತಿರಿಪಾಯರು ಅದೇ ಬೊಕ ದೇವತೆ ಒಂಜಿ ಪ್ರಶ್ನೆ ಕೇಂದ್ರ ಈ ಭೌತಿಕ ಅಂಚದ ಜಗತ್ತಿಂಚ ಸೃಷ್ಟಿ ಆಪುಣು ಐಕ್ 24 ತತ್ವ ಐನ್ ಪನೊಂದು ಬತ್ತೇರು ಪ್ರಧಾನ ಉತ್ತರ ಕೊರಿಯರು ಬೊಕ್ಕ ಆ ಐನು ಅದೇ ಐನು ನೆತ್ತ ಪಂಚ ಏಕೆಂಜಿನ ಪನ್ಪೇರು ಮುಂಜಿ ಶಬ್ದ ಉಂಡೈಕ್ ಪಂಚಭೂತ ಆ ಪಂಚಭೂತದ ಅಂಶನ್ ಅದೇ ಪಣವು ಇಂಚ ಆಪಣ ಐತೆ ಗುಣಲಕ್ಷಣ ಇಂಚ ಬಾರಿ ಪೊರ್ಲುಡು ಅವೇ 33ನೇ ಶ್ಲೋಕದ ಬತ್ತನ ನಮ್ಮ 41ನೇ ಶ್ಲೋಕ ಮುಟ್ಟ ಕಲ್ತದೆ ಮಣ್ಣು ನೀರು ಸೂ ಗಾಳಿ ಆಕಾಶ ಅದೇ ಭಗವದ್ಗೀತಾ ಪನ್ಪೇರ್ ಭಗವಂತನ ಶಕ್ತಿಯಿಂದ ಅಣ್ಣ ಭಾಗವತಡ್ ತುಲೇತು ಡೀಟೇಲ್ ಉಂಟು ಆಯ್ತು ಗುಣಲಕ್ಷಣ ಅಣಕ ಪನ್ಪೇರು ಅದೇ ಐಟು ಈ ಅಂಶದ ಐನ ಅಂಶದ ಗುಣಲಕ್ಷಣ ನಮ್ಮ ಕಲ್ತ ಐನ್ ಪುರ ಅವೇ ಐನ್ ತೆರಿಪಾಯರ್ 5 ಬೊಕ್ಕ ಕಾರ್ಯ ಸೃಷ್ಟಿ ಐನ್ಲ ಲಾಸ್ಟ್ ಕ್ಲಾಸ್ ತುಯ್ಯ ಇನಿತ್ತ ನಮ್ಮ ತುಪ್ಪ 54ನೇ ಶ್ಲೋಕದ ಬತ್ತನ 21ನೇ ಶ್ಲೋಕ ಮುಟ್ಟ
ವಿರಾಟ್ ರೂಪದ ಅಂಗದ ಸೃಷ್ಟಿ. ವಿರಾಟ್ ರೂಪ ಅದೇ ಭಗವಂತನ ವಿಶ್ವರೂಪ. ಈ ವಿರಾಟ್ ರೂಪದ ಬಗ್ಗೆ ಭಾಗವತಮ್ಮದು ಬರ್ಕೊಂಡು ಒಂದಿನ ಸ್ಕಂದಡ್ಲ ಬರ್ಕೊಂಡು ವಿರಾಟ್ ಪುರುಷನ ಬಗ್ಗೆ ಪನ್ಪೇರು ರಡ್ನೆ ಸ್ಕಂದಡ್ಲ ಬರ್ಕೊಂಡು ಮೂಜಿನ ಸ್ಕಂದಡ್ಲ ಬರೋನು ಅಂಜದು ಈ ವಿರಾಟ್ ರೂಪ ಎಂಚಿನುಂಡು ಭೌತಿಕ ರೂಪವೇ ಅವು ಆಧ್ಯಾತ್ಮಿಕ ರೂಪ ಅವು ಆಧ್ಯಾತ್ಮಿಕ ಜಗತ್ತಡಿ ಇಜ್ಜಿ ಅಂಚದು ಏರೆಗ್ ದೇವರೇನು ಪಂಡ ಪಂಡ ಚಿಂತನೆಗೆ ಪರೆ ಆತು ಏರೆಗ್ ಆರಾಧನೆ ಮನ್ಪೆ ಪಂಡ ಒಂದು ಯೋಗಿನ ಧಾರಣಾಶ್ರಯ ಅಬೆ ವಾ ಯೋಗಿಗೆ ಪಂಡ ಇಂದ್ರಿಯ ಗ್ರಹಣ ಶಕ್ತಿಗೂ ಪರೆ ಅದು ಒಯ್ಲ ಯೋಚನೆ ಮನ್ಪೆರ ಆಪುಜಿ ಪಂಡ ಕಣ್ಣುಗೆ ತೋಜುನೇನ್ ಮಾತ್ರ ನಂಬೇರು ಬೇತು ಇಲ್ಲ ಅಕಲ್ ನಂಬುಜಾರು ಅಂಚಿನ ಅಕ್ಲೆಗ್ ಶಾಸ್ತ್ರ ಪನ್ಪುಂಡು ವಿರಾಟ್ ರೂಪದ ಮಿತ್ ಧ್ಯಾನ ಮನ್ಪೋಡು ಅಂಚ ಮನಸ್ಸು ತಾವಡು ಪನ್ಪೇರ ಅವು ಎಂಚಿನ ಪನ್ನೊಂದು ಪೋಪೇರ ಅಂಗದ ಸೃಷ್ಟಿ ಎಂಚಾಂಡು ವಿರಾಟ್ ರೂಪದ ಅಂಗದ ಸೃಷ್ಟಿ ಎಂಚಾಂಡು ಮುಲ್ಪ ಪನ್ನೊಂದು ಪೋಪೇರ ಎಂಚಾದ ಆ ವಿಷಯ ನಮ್ಮ ಇತ್ತೆ ಮುಲ್ಪ ತುಯರೋಲ್ಲ ಇನ್ ಬಾರಿ ಪೊರ್ಲುಡು ಮುಲ್ಪ ದಾದ ಮನ್ಪೇರು ವರ್ಣನೆ ಮನ್ಪೇರು ಒಂಜೊಂಜಾದ ನಮಕ್ ತೆರಿಪಾನ್ ಪೋಪೇರು ಏರು ಕಪಿಲ ಭಗವಂತ ಅರ್ನ ಅಮ್ಮ ಆಯ್ನ ದೇವಹೂತಿಗ ಅಂಚದ 53 ಶ್ಲೋಕ ಮುಟ್ಟ ನಮ್ಮ ಕಲ್ದ ನೆಕ್ ದುಂಬುದ ಕ್ಲಾಸ್ಡ್ ಅಂಚ ನೆಕ್ ದುಂಬುದ ಒಂಜಿ ಶ್ಲೋಕಡ ಐನೆ ಪಂಡೆ ವಿರಾಟ್ ಪುರುಷನಾಯನ ದೇವೋತ್ತಮ ಪರಮ ಪುರುಷ ನೀರ್ದ ಮಿತ್ತು ತೇಲೊಂದಿಪ್ಪನ ಬಂಗಾರದ ಅಂಡನ ಪ್ರವೇಶಿಸರ ಬೊಕ್ಕೈನ ಆರು ಐನ ಸುಮಾರು ವಿಭಾಗದ ವಿಂಗಡಿಸ್ಯಾರ. ನೆಕ್ಸ್ಟ್ ನಮ್ಮ ಶ್ಲೋಕ ತೂಕ 54 ನೆಟ್ಟು ದಾದ ಪನ್ಪೇರು ಅವೇ ಹರೇ ಕೃಷ್ಣನು ಮೂಜಿ ಸರಿ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ಈ ಶ್ಲೋಕನ್ ರಿಪೀಟ್ ಮನ್ಪೋಗವೆ. ನಿರಭಿದ್ಯಂ ಕಂ ವಾಣಿ ತತೋ ಭವಾತ್ ವನ್ಯಾವಹ್ನಿ ಅತಾನಾಸೆ ಪ್ರಾಣ ಉತ ಘ್ರಾಣ ಯತಯೋ ನಿರಭಿದ್ಯಸ್ಯ ವಾಣಿ ತತೋ ಭವಾತ್ ವನ್ಯಾವಹ್ನಿರತೋ ನಾಸೆ ಪ್ರಾಣೋತೋ ಘ್ರಾಣ ಯತಯೋ. ನಾನು ಅವರ ಪನ್ಪೇವೆ ಒಕ್ಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮಾಡ್ಬೋದು ಆಪಣ್ಣ ಒಂಜಿ ಶ್ಲೋಕ ಪಂಡಲ ನಮ್ಮ ಏತ್ತು ಶ್ರದ್ಧಾ ಭಕ್ತಿದ ಭಾಗವತಂ ಸ್ವೀಕಾರ ಮನ್ಪ ಅದೇ ಇದನ್ ಸ್ಕಂದ ಪುರಾಣ ಪನ್ಪೇರು ಏರೋ ಡೈಲಿ ಭಾಗವತದ ಒಂಜಿ ಶ್ಲೋಕನು ಶ್ರದ್ಧಾ ಭಕ್ತಿ ಏತ್ ಪನ್ಪೇರು ಪಂಡ ಒಂಜಿ ಬುಡ್ಲೆ ಅರ್ಧ ಬುಡ್ಲೆ ಖಾಲಿ ಒಂಜಿ ಪದ ಪಂಡಲಾಗಿ ಅಕ್ಲ ಮೂಜಿ ಕುಲಾನು ಉತ್ತಾರ ಮನ್ಪೇರಿಗೆ ಅದೇ ಮಾತಾಜಿ ಅಂಡ ಕಂಡನೆನ ಕುಲಾನ ಪಪ್ಪನ ಅಮ್ಮನ ಕುಲಾನ್ ಬೊಡೆದಿ ಅಂಡ ಕಂಡನೆ ಅಂಡ ಬೊಡೆದಿನ ಕುಲಾನ ಪಪ್ಪನ ಕುಲಾನ ಅಮ್ಮನ ಕುಲಾನ್ ಮೂಜಿ ಕುಲಾನು ಉದ್ಧಾರ ಮನ್ಪೇರನ್ ಪನ್ಪೇರು ಪಣ ಆತು ಪಣ ಭಾಗವತಕ್ಕೆ ಏನು ನಡೆದು ಕಲ್ಪನೆ ನಡೆದು ನಮಕ್ಕತ್ತು ನಮ್ಮ ಇಡೀ ಕುಟುಂಬಗೆ ಎಡ್ಡೆ ಆಪು ಫ್ಯಾಮಿಲಿಗೆ ಅವೇ ಆತು ಶ್ರೇಷ್ಠ ಬಾಯಿನ ಭಾಗವತ ಪಂಡ ಮಾತೆರೆಗಳ ತಿಕ್ಕುಜಿಗೆ ಪದ್ಮಪುರಾಣ ಬಾರಿ ಸ್ಪಷ್ಟವಾದ ಪನ್ಪುಂಡು ಜನ್ಮ ಜನ್ಮಾಂತರೇ ಭವೇತ್ ಪುಣ್ಯ ತದಾ ಭಾಗವತಂ ಲಭೇತ್. ಭಾಗವತ ಮಂಚಿನ ವ್ಯಕ್ತಿಗೆ ತಿಕ್ಕೊಂಡಿಗೆ ಜನ್ಮ ಜನ್ಮಾಂತರಡಿ ಏರು ಪುಣ್ಯ ಮಂದಿರಿ ಅಂಚಣ ಮಾತ್ರಗೆ ಏತು ಪನ್ಪೇರು ಪಂಡ ಸುರಾಣಾಮಪಿ ದುರ್ಲಭ ದೇವತೆ ನಕ್ಲೆಗಳ ತಿಕ್ಕುಜಿಗೆ ಭಾಗವತ ಪದ್ಮಪುರಾಣ ಕಥೆನೆ ಬರ್ಪುಂಡು ಪಂಡ ಭಾಗವತ ಪನ್ನಗ ಇಂದ್ರ ಬರ್ಪೇರಿಗೆ ಅಮೃತ ಕುಂಭ ಪತೊಂದು ಅದೇ ಅಮೃತದ ಮಲ್ಲ ಕಡ ಪತೊಂದೇ ಬರ್ಪೇರು ಸುಖದೇವ್ ಗೋಸ್ವಾಮೀರ್ ಪರೀಕ್ಷಿತ ಭಾಗವತ ಪನೊಂದುಲ್ಲರತ ಆ ಭಾಗವತ ನೆಂಕ ಪಲ್ಲೆ ఆయన ಬದುಕವಡತ್ತ ಈ ಅಮೃತ ಕೊರ್ಲೆ ಆಯ್ ಬದುಕುವೆ ಐಕಾರ ತಿಳಿತದ ಪನ್ಪರಿಗೆ ಕೊಸುದ ಕೊಕತ ಲೋಕೆ ಕ್ವಾ ಕಾಚ ಕ್ವಾ ಮನೀರ್ ಮಹಾನ್. ಅಯ್ಯೋ ಉಲ್ಪರ್ದು ಓಡೆ ಸಂಬಂಧ ಈ ಪನೊಂದುಲ್ಲ ಇಂದ್ರ ಈ ಅಮೃತ ಪರ್ನ ಏತ್ ವರ್ಷ ಬದುಕಲು 1000 ವರ್ಷ 1,00,000 ವರ್ಷ ಹೆಚ್ಚಪಣ ಕೋಟಿ ವರ್ಷ ಬೊಕ್ಕಲ ಸೈಯಡತ್ತ ಅಂಚದ ಬೊಕ್ಕ ಈ ಭಾಗವತದ ಸ್ಥಾನ ಒಲ್ಪ ಈ ಅಮೃತದ ಸ್ಥಾನ ಒಲ್ಪ
ಒಂಜಿ ಕುಟ್ಟಿದ ಚೂರುಲ್ನ ಒಂಜಿ ನವರತ್ನಲ್ನ ಒಂಜಿ ವಜ್ರ ಡೈಮಂಡ್ ನಮ ಕಂಪೇರ್ ಮನ್ಪೆರ ಅಪ್ಪ ರಡ್ಲ ಮೆನ್ಕು ಪಲ ಪಲ ಅಂದತೆ ರಡ್ಲ ಮೆನ್ಕೊಂಡು ಕುಪ್ಪಿದ ಚೂರ್ಲ ಮೆನ್ಕೊಂಡು ಒಂಜಿ ವಜ್ರಲ ಮೆನ್ಕೊಂಡು ಅಂಚದ ಐನ್ ಎಕ್ಸ್ಚೇಂಜ್ ಮನ್ಪೆರ ಆಪುಂಡ ಅಂಚದ ಈ ಓಡೆ ಎಂದು ಮಂತೊಂದುಲ್ಲ ಅಂಚದ ಅರ ಐನ್ ಪನ್ಪುನ್ನೆ ಇಜ್ಜೆರು ದೇವತೆ ನಕ್ಲೆಗ್ಲ ದುರ್ಲಭ ಇಟ್ಟು ಸ್ಪಷ್ಟ ಬರ್ಪುಂಡು ಈ ಪದ್ಮ ಪುರಾಣ ಅದೇ ಸುರಾಣಾಮಪಿ ದುರ್ಲಭ ಸುರ ಪಂಡ ದೇವತೆ ನಕ್ಲು ಅಕ್ಲೆಗ್ಲ ದುರ್ಲಭ ಈ ಭಾಗವತಂ ಅದೇ ನಮಕ್ ದಿಕ್ಕನ ಪಂಡ ನಮ್ ಭಾಗ್ಯವಂತರು ಬಡ ಬ್ರಹ್ಮಗೆ ಆಶ್ಚರ್ಯ ಆಪುಂಡು ಪದ್ಮಪುರಾಣ ಪನ್ಪುಂಡು ಬ್ರಹ್ಮಾಜಿಗೆ ಈ ಪರೀಕ್ಷಿತ ರಾಜ ಭಾಗವತನ್ ಕೇಂದು ದೇವರನ್ ಪ್ರಾಪ್ತಿ ಮನ್ಪೆ ವಿಷಯ ಕೇಂದು ಭಾರಿ ಶಾಕ್ ಆಪುಂಡು ಯಾರು ತಕ್ಕಡಿದೆತ್ತೊಂಡರಿಗೆ ಒಲ್ಪ ಬ್ರಹ್ಮಲೋಕಡ್ ತಕ್ಕಡಿದೆತ್ತೊಂದು ಒಂಜೆಟ್ಟು ಪೂರ ಗ್ರಂಥನ ಪಾಡಿರಿಗೆ ಕುಡೊಂಜಿ ಭಾಗವತ ಪಾಡಿರಿಗೆ ಭಾಗವತನೇ ವೆಯ್ಟ್ ಆದ ಉಂತನಿಗೆ ಅಲ್ಪ ಇತ್ತನ ಪೂರಾ ಋಷಿನಕ್ಲ ಡಿಸೈಡ್ ಮಂತರಿಗೆ ಕಲಿಯುಗಡು ಮುಕ್ತಿಗು ಭಾಗವತರದು ಶ್ರೇಷ್ಠವಾಯಿನ ವಿಧಾನ ಉಲೈಜಿನ್ ಇರ ಭಾಗವತ ಶ್ರವಣ ಮನ್ಪೇರು ಅಕ್ಲು ಉದ್ಧಾರ ಅಪ್ಪೇರು ಪೂರ ಕತೆ ಬರ್ಪುಣವೇ ಅನ್ಪನ್ನೆ ಪಣಾತ್ ಮಹಿಮೆರ್ದು ಕೂಡ ಭಾಗವತ ಮಂಚದ ನಮ್ಮ ಏತು ಶ್ರದ್ಧಾ ಭಕ್ತಿರ್ದು ಕೇನ್ಬಾ ಏತು ಶ್ರದ್ಧಾ ಭಕ್ತಿರ್ದು ಪನ್ಪಾತ್ ನಮ್ಮ ಶುದ್ಧಾಪ ಅದೇ ಪಂಡ ಭಾಗವತ ಮಾತಿರೆಗ್ಲ ಅರ್ಥ ಆಪುಜಿ ಆಯ್ತಾ ಸೀಕ್ರೆಟ್ ಉಂಡತೆ ಎಂದು ಆಚಿನ ರಹಸ್ಯ ನಿರ್ಮತ್ಸರಾಣಾಂ ಸತಾಂ ಇರೆಗ್ ಮತ್ಸರತೆ ಇಜ್ಜಿ ಅದೇ ಅಂಚಿನ ಶುದ್ಧ ಹೃದಯದ ಭಕ್ತರಿಗೆ ಅರ್ಥ ಆಪುಡು ನಾನ್ ಎನ್ವಿಯಸ್ ಸ್ಪಷ್ಟ ಒಂದು ಸ್ಟಾರ್ಟಿಂಗ್ ಡೇ ಬರ್ಪುಂಡು ಪಣ ಅಂಚಿನ ಬೇತೆ ಗ್ರಂಥದ ಅಗತ್ಯದಾದ ಉಂಡು ಪನ್ಪೇರು ನಮ್ಮ ಮೊಂಡ ಶ್ಲೋಕ ತೋಜ ಸ್ಟಾರ್ಟಿಂಗ್ ಡೇ ಭಾಗವತಂನ ಮಹಿಮೆ ಉಂಡತೆ ಸ್ಟಾರ್ಟಿಂಗ್ ಡೇ ಬರ್ಪುಂಡು ಜಿಂಜ ದೂರ ಪೋಡುಂದ ಇಜ್ಜಿ ನಮ್ಮ ಒಂಜಿನೇ ಸ್ಕಂದದ ಒಂಜಿನೇ ಅಧ್ಯಾಯದ 2ನೇ ಶ್ಲೋಕ ತುಲೆ నువ్వు ಒಂಜಿ ಏತ್ತೊಂಜಿ ಶ್ರೇಷ್ಠವಾಯಿನ ಧರ್ಮನ್ ಪಂಡದು ಕೊರ್ಪುಂಡು ಪಂಡ ನೆತ್ತೆದ್ರು ಪೂರ ಫೈಲ್ ಅಂಚದು ಬೇತೆ ಓಲ ಬೋಡುಂದು ಇಜ್ಜಿ ಭಾಗವತ ಇತ್ತಂಡ ಧರ್ಮ ಪ್ರೋಜಿತ ಕೈತವೋತ್ರ ವೇದ್ಯಂ ವಸ್ತಮತ್ರ ವಸ್ತು ಶಿವದಂ ತಾಪತ್ರಯೋನ್ಮೂಲನಂ ಶ್ರೀಮದ್ ಭಾಗವತೆ ಮಹಾಶ್ವರಃ ಸದ್ದಿ ಅವರು ಶುಶ್ರೂಷುಭಿ ತತ್ಕ್ಷಣಾತ್ ಮಾರಿ ಪೊರ್ಲು ಪನ್ಪೇರು ಧರ್ಮ ಪ್ರೋಜಿತ ಕೈತವಾನ್ ಕೈತವ ಪಂಡ ಚೀಟಿಂಗ್ ರಿಲಿಜನ್ ಅದೇ ಮೋಸ ಮನ್ಪುನ ಧರ್ಮ ನೀಕ್ ಅವು ತಿಕ್ಕಣ ಪಂಡ ಇಂದು ಮಂತಂಡ ಅವು ತಿಕ್ಕುಣು ಮಂತಂಡ ತಿಕ್ಕುಣು ಮೋಸ ಮನ್ಪುನ ಅದೇ ಪಂಡ ನಮ್ಮನ ಈ ಜಗತ್ತದ ಕುಲ್ಲವನ ಧರ್ಮ ಐನೊಂದು ಟೋಟಲ್ ರಿಜೆಕ್ಟ್ಗೆ ಪ್ರೋಜಿತ ಕಿಕ್ಡ್ ಔಟ್ ಕಂಪ್ಲೀಟ್ಲಿ ರಿಜೆಕ್ಟ್ ದೆತ್ತ ಕುಲು ಸ್ಟಾರ್ಟಿಂಗ್ ಡೇ ಭಾಗವತಂ నువ్వు పన్పుండు పరమ పరమ పన్న హైయెస్ట్ శ్రేష్టమైన భాగవతుడు పన్న ధర్మ శ్రేష్టమైన టాప్ మోస్ట్ భాగవతం అంచిన ಶ್ರೇಣಿ ದಯಕುಲ್ಲದೆ ಅವು ಶ್ರೇಷ್ಠವಾಯಿನ ಧರ್ಮನ್ ಪನ್ಪುನ್ ತುಲೆ ನಿರ್ಮತ್ಸರಾಣಾಂ ಸತಾಂ ತುಲೆ ಭಾಗವತ ಮಾತೆರೆಗಳ ಅರ್ಥ ಬುಜಿ ಅದೇ ಏತು ಕೇಂಡಲ ಮಂಡೆ ಪೋಗು ಸುಲಭ ಅದೇ ಭಕ್ತರ ಸಂಗಡ ಬತ್ತಂಡ ನಮ್ಮ ವಿನಮ್ರ ಅದೇ ಅಹಂಕಾರ ಅನ್ಪುರ ಬುರ್ದು ಅದೇ ಇಂಕ ದಾಲ ಗೊತ್ತಿಜಿ ದೇವರೇ ಇರೇ ಇಂಕ ಅರ್ಥ ಮನ್ಪವಡು ಅಂಚಿನ ಭಾವಡ ಕುಲ್ಲುನ ಮಾತ್ರ ನೆತ್ತ ಜ್ಞಾನ ಹೃದಯ ಪ್ರವೇಶ ಮನ್ಪನು ಅವು ಎತ್ ಪನ್ಪೆರ್ ಪಂಡ ಕೇನು ನೆಡ್ದಿಗೆ ಭಗವಂತ ಉಲೈ ಬತ್ತು ಕುಲ್ಲೇರಿಗೆ ಸದ್ಯೋ ಅವರುದ್ಯತೆ ಅತ್ರ ಕೃತಿಬಿ ಶುಶ್ರೂಷುಬಿ ತತ್ಕ್ಷಣಾತ್ ಕೇನೊಟ್ಟಿಗೆ ದೇವರ ಬತ್ತು ಹೃದಯ ಕುಲುದು ನಮ್ಮನ್ನು ಶುದ್ಧ ಮನ್ಪೇರಿಗೆ ಆತ್ ಪಂತೇರು ಅಂಚದ ಮುಲ್ಪ ಒಂಜಿ ಶಬ್ದ ಉಂಡು ನಿರ್ಮತ್ಸರಾಣಾಂ ಸತಾಂ ಸತಾಂ ಪಂಡ ಭಕ್ತರು ಅಂಚದು ನಿರ್ಮತ್ಸರಾಣಂ ಪಂಡ ಪಂಡ ಏರೇ ಪುರ ದುರ್ಗುಣರ್ದು ಬಿಡುಗಡೆ ಆಗ್ತಾರೆ ಆಫ್ ದ 100% ಪ್ಯೂರ್ ಇನ್ ಹಾರ್ಟ್ ಶುದ್ಧ ಹೃದಯದ ಭಕ್ತರಿಗೆ ಅರ್ಥ ಆಪುನ ಎಂಚದ ನಮ್ಮ ಭಾಗವತಕ್ಕೆ ಏನಾಗ ಪಣ ದ್ವೇಷ ಕಾಮ ಕ್ರೋಧ ಇನ್ನು ಪೂರ ಬುಡೋಡು ಅದೇ ಎಡ್ಡೆ ಮನಸ್ಸು ಭಗವಂತ ಏನನ್ನು ಶುದ್ಧ ಮನ್ಪ್ಲೆ ಆ ಭಾವನೆ ಕುಲ್ಲುಂಡ ಅದೇ ಭಾಗವತ ಉಲೈ ಪ್ರವೇಶ ಮನ್ಪುಂಡು ಈಜಿಂದ ಎಂಚಿನ ಅಜ್ಜಿ ಕತೆ ಪನೊಂದುಲೇರು ಮಾರೆ
ಅದೇ ಅಂಚ ನಮ ಕುಲ್ಲು ನಮಕ್ ದಾಲ ಪ್ರಯೋಜನ ಉಂಟು ಅವೇ ಅಂಚದ ಎಡ್ಡೆ ಮೂಡು ನಮ ಕುಲ್ಲೋಡು ಭಾಗವತಕ್ಕೆ ಏನೇರ ಭಾಗವತರೇ ಪನೊಂದುಲ್ಲ ಅದೇ ನಮಕ್ ತೋಜುನ್ ಮುಲ್ಪ ಅಂಚದ ಅಂಚಿನ ಅಕ್ಲೆಗೆ ಅರ್ಥ ಆಪುನಗೆ ವೇದ್ಯಂ ಅಂಡರ್ಸ್ಟ್ಯಾಂಡೇಬಲ್ ಅರ್ಥ ಆಪುನ ಅಂಚದ ವಾಸ್ತವಂ ಅತ್ರ ವಸ್ತು ಶಿವದಂ ಅಂಚೊಂದು ಮಾತೇರ್ನಲ ಎಡ್ಡೆಗೋಸ್ಕರ ಉಪ್ಪುನ ಗ್ರಂಥಗೆ ಎತ್ತು ಪೊರ್ಲು ಪನ್ಪೆರ್ತುಲೆ ಮುಲ್ಪ ಅಂಚದ ಹೈಯೆಸ್ಟ್ ಟ್ರೂತ್ ರಿಯಾಲಿಟಿ ಡಿಸ್ಟಿಂಗ್ವಿಶ್ ಫ್ರಮ್ ಇಲ್ಯೂಷನ್ ಫ್ರಮ್ ದ ವೆಲ್ಫೇರ್ ಆಫ್ ಆಲ್ ಮಾತೇರ್ನಲ ಎಡ್ಡೆ ನಮ್ಮ ಮಾತೇರ್ನಲ ಕಲ್ಯಾಣ ಆಪುನ ಭಾಗವತಕ್ಕೆ ಎಂಡ ಪಣ ಅಂಚಿನ ಸತ್ಯನು ನು ತೆರಿಪಾದು ಕೊರ್ಪುನು ಬೊಕ್ಕ ನಮ್ಮ ಜೀವನಡ್ದಿ ಮೂಜಿ ಯತ್ರ ತ್ರಿಸರ್ಗೋ ತಾಪತ್ರಯ ಉನ್ಮೂಲನಂ ಪಂಡ ಈ ಮೂಜಿ ತರದ ದುಃಖತೆ ತ್ರೀ ಫೋಲ್ಡ್ ಮಿಸರಿ ಎಂದು ಪನ್ಪೇರು ತ್ರೀ ಫೋಲ್ಡ್ ಮಿಸರಿ ಪಂಡ ಆದಿ ಆತ್ಮಿಕ ಆದಿ ದೈವಿಕ ಆದಿ ಭೌತಿಕ ಈ ದುಃಖರ್ದು ನಮ್ಮ ಪ್ರಿಯಾಪ ತುಲೆ ಏತ್ ಪನ್ಪೇರು ಪಂಡ ದಿಸ್ ಬ್ಯೂಟಿಫುಲ್ ಭಾಗವತಂ ಕಂಪೈಲ್ಡ್ ಬೈ ದ ಗ್ರೇಟ್ ಸೇಜ್ ವ್ಯಾಸದೇವ ಇನ್ ಹಿಸ್ ಮೆಚುರಿಟಿ ಪಂಡ ವೇದವ್ಯಾಸರು ಇದೇನು ಎಂಚ ರಚನೆ ಮಂತೇರ್ ಪಂಡ ಆರ್ನ ಪರಿಪಕ್ವ ಮನಸ್ಥಿತಿ ಪಣಂದು ಯಾವ್ಗೆ ಈಸ್ ಸಫಿಷಿಯಂಟ್ ಇನ್ ಇಟ್ ಸೆಲ್ಫ್ ಫಾರ್ ಗಾಡ್ ರಿಯಲೈಸೇಷನ್ ದೇವರ್ನ ಸಾಕ್ಷಾತ್ಕಾರಗನ್ನು ಒಂಜೆ ಯಾವ್ಗೆ ವಾಟ್ ಈಸ್ ದ ನೀಡ್ ಆಫ್ ಎನಿ ಅದರ್ ಸ್ಕ್ರಿಪ್ಚರ್ ಬೇತೆ ಗ್ರಂಥದ ಅಗತ್ಯದಾದ ಉಂಡು ನಮಕ್ ಬೇತೆ ಗ್ರಂಥದ ಅಗತ್ಯದಾದ ಉಂಡು ಪನೊಂದುಲ್ಲೆ ಕಿಂವಾ ಪರೇರ್ ಅದೇ ಬೇತೆ ಗ್ರಂಥದ ಅಗತ್ಯದಾದ ಉಂಡು ಅಂಚದ ಇದೇ ನಮ್ಮ ಧ್ಯಾನ್ ಕೊರ್ದು ಕೇಂಡ ಉಂಡೆ ಶ್ರದ್ಧಾ ಭಕ್ತಿ ಪನ್ಪೆರ್ತುಲೆ ಆಸ್ ಸೂನ್ ಆಸ್ ಒನ್ ಅಟೆಂಟಿವ್ಲಿ ಅಂಡ್ ಸಬ್ಮಿಸಿವ್ಲಿ ಅದೇ ನಮ್ರ ಭಾವಡು submissively hear the message of Bhagavatam. By this culture of knowledge, the Supreme Lord is established within his heart. ಹೃದಯ ಸದ್ಯೋ ಅವರುದ್ಯತೇತ್ರ ಕೃತಿಭಿ ಶುಶ್ರೂಷುಭಿ ತತ್ಕ್ಷಣಾತ್ ಭಗವಂತ ಹೃದಯ ಬತ್ತು ಕುಳ್ಳರಿಗೆ ಲೇಟಿಜಿಗೆ ವಿತೌಟ್ ಡಿಲೇ ತತ್ಕ್ಷಣ ಅವೇ ಕ್ಷಣ ಹೃದಯನ ದೇವರ ಪ್ರವೇಶ ಮನ್ಪೇರು ಭಾಗವತದ ಮೂಲಕ ತುಲೆ ಸ್ಕಂದ ಪುರಾಣ ವರ್ಣನೆ ಬರ್ಪುಂಡು ಉದ್ದವಕ್ಕೇನ್ ಬೇರೆ ಕೃಷ್ಣ ಈ ಅವತಾರ ಸಮಾಪ್ತಿ ಮಂತನೇರ್ದು ಬೊಕ್ಕ ಏನ್ ಕ್ಲಿಯರ್ ಏನ್ ಇಂಚ ತೂಪುನೇನ್ ఏ కృష్ణ పనిపేరు కలియుగడి అని ఆప్పల భాగవతముడు పెన్ అంచదు కలియుగడు భాగవతముడు సాక్షాత్ భగవంత ఉప్పారు అవే భాగవత కంಡು ఖాళీ బుక్కత్తవు సాక్షాత్ దేವರು ಆತು ಮಹಿಮೆ ಪನ್ಪೇರು ಭಾಗವತಂದ ನು ಪುರಾಣಡ್ ಪುರ ಬರ್ಪುಂಡು ಬೇತು ಬೇತು ಪುರಾಣಡ್ ವರ್ಣನೆ ಮನ್ಪೇರು ಅವೇ ಅಂಚದು ಒಂಜೊಂಜಿ ಶ್ಲೋಕ ಪನ್ನಾಗಲ ಕೇನ್ನಾಗಲ ನಮ್ಮ ಆತು ಶ್ರದ್ಧೆಡ್ ಕೇಂಡ ನಮಕೈತ ಫುಲ್ ಪ್ರಯೋಜನ ತಿಕ್ಕೊಂಡು ಅದೇ ಪ್ರಯೋಜನ ಬರ್ರೇನೆ ಐಕ್ ನೆನೆಪ್ ಮನ್ಪಾನೆ ಭಾಗವತಿ ಈತು ಮಹಿಮೆ ಹಿಡಿದು ಕೂಡ್ನ ಒಂಜೊಂಜಿ ಶ್ಲೋಕ ಪಂಡ ಆ ಸುಲವಡ ಅರ್ಥ ಲಾಭಜವು ಅದೇ ಪಂಡೇರು ದುಂಬೆ 100% ಪ್ಯೂರ್ ಇನ್ ಹಾರ್ಟ್ ಅದೇ ಏರು ಪಂಡೊಂದು ಪರಮಹಂಸರಿಗಿತ್ತನಗೆ ಪರಮಹಂಸರ್ ಪಂಡ ಈ ದುರ್ಗುಣರ್ದು ಬಿಡುಗಡೆ ಐನಕ್ಲು ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಅದೇ ಐದು ಸಂಪೂರ್ಣ ಬಿಡುಗಡೆ ಐನಕ್ಲೆ ಗುಪ್ಪುನಗೆ ಈಗ ನೆಕ್ಕು ಸತ್ಯಯುಗಡ್ ನೆತ್ತ ಪುದರ ಪರಮಹಂಸ ಸಂಹಿತ ಭಾಗವತಂದ ಪುದರ್ ಪರಮಹಂಸರಿಗಿತ್ತನದೆ ನಮಕ್ಕೇಂದು ಹಂಸ ಅಂಡಲ ಅವಡು ಅದೇ ಹಂಸದ ಗುಣನ ಮಾಡವರೋಡು ಸಾರನು ಗ್ರಹಣ ಮನ್ಪುನ ತತ್ಸಾರಭೂತಂ ಅದೇ ಸಾರನು ಗ್ರಹಣ ಮನ್ಪುನ ನಮಕ್ ಬರೋಡು ಅದೇ ಸಾರ ನಮ್ಮ ಅರ್ಥ ಬಂತು ನೋಡಿ ಎಂಜದು ಎನ್ನೋರ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗೆ ಈ ಶ್ಲೋಕನ ನಿರ್ಬುದ್ಧಿತಸ್ಯ ವಾಣಿ ತತೋ ಭವತ್ ವನ್ಯ ವಹ್ನಿರತೋ ನಾಸೆ
ಪ್ರಾಣತೋ ಘ್ರಾಣ ಏತಯೋ ಮಾತೆಲ್ಲ ಶ್ಲೋಕ ಪಲ್ಯವೇ. ಹರೇ ಕೃಷ್ಣ. प्रथमं वहिनीरभवत् प्राणतो अनितो वहितो नातो निरभिद्यता अस्य प्रथमं खवाने ततो भवत् वन्यवह्निरतो नासे प्राणतो घ्राण एतयो निरभिद्यता ತೋಜಿಂದ ಅಸ್ಯ ಆರ್ನ ಪ್ರಥಮಂ ಸುರುಕು ಮುಖಂ ಬಾಯಿ ವಾಣಿ ಪಾತೆರುಣ ಇಂದ್ರಿಯ ತತ ಐದು ಬೊಕ್ಕ ಅಭವತ್ ಉಂಡಾಂಡ್ ವಾಣ್ಯ ಪಂಡ ಪಾತೆರುಣ ಇಂದ್ರಿಯದೊಟ್ಟಿಗೆ ವಹ್ನಿ ಅಗ್ನಿದೇವರು ಅದೇ ತುಲೆ ನಮ್ಮ ಒಂಜೊಂಜೆ ಇಂದ್ರಿಯ ಕೆಲಸ ಮನ್ಪುಂಡಲ ಐಕು ಒಂಜೊಂಜೆ ದೇವತೆ ಉಳ್ಳೇರು. ಶಾಸ್ತ್ರ ಬಾರಿ ಸ್ಪಷ್ಟವಾದ ಪನ್ಪುಂಡು. ಅದೇ ಇದ ಗಾಲಿ ಎತ್ತು ಟೈಪ್ ಉಂಡು ಗೊತ್ತುನೆ 49 ಟೈಪ್ ಉಂಡು. ಅದೇ ನಮಕ್ ಬಾಯಂಗನಗೊಂಜಿ ಗಾಲಿ ಅವು ಬೇತೀನಿ. ಅದೇ ಅಕ್ಷಿಪಾಡ್ನಗೊಂಜಿ ಗಾಲಿ ಬರ್ಪುಂಡು ಅವು ಬೇತೀನಿ. ಉಸಿರಾಟ ಮನ್ಪೆರೊಂಜಿ ಗಾಲಿ ಉಂಡು ಅವು ಬೇತೀನಿ. ಸುಮಾರು ಪನ್ನೊಂದು ಪೋಪರ ಶಾಸ್ತ್ರ ಫುಲ್ಲು ಲಿಸ್ಟ್ ಕೊಡ್ತೇರು. ಒಂದೊಂದು ವಿಷಯ ಆತ ಗಹರ ಜ್ಞಾನ ಉಂಡು ನಮ್ಮ ವೈದಿಕ ಸಾಹಿತ್ಯಡ್ ಅಂಚದು ಇತ ಪಾತೆರೆ ಅಗ್ನಿ ಬತ್ತು ಕುಳ್ಳೇರಿಗೆ ಅಗ್ನಿ ಅವೇ ಅಂಚದ್ ಬೊಕ್ಕ ನಮ್ಮ ಆಹಾರ ತಿನ್ನಗ ವರುಣ ಅದೇ ಜೊಲ್ಲು ಬರ್ಪುಂಡು. ಪುಲೆ ಪಾತೆರ್ನಾಗ ಬಾಯಿ ಉಣ್ಗುಂಡು ಒಬ್ಸರ್ವ್ ಮನ್ಪುಲೆ ಮಾತೆಲ್ಲ. ಅದೇ ಪಾತೆರ್ನಾಗ ಜೊಲ್ಲು ಬರ್ಪುಜಿ ಜೊಲ್ಲು ಬತ್ತ ನಾವು ಪಾತೆರ್ ಹಾಪುಜಿ. ಅದೇ ಅಂಚದು ಪಾತೆರ್ನಾಗ ಏರ್ ಬತ್ತು ಕುಳ್ಳೇರು ಅಗ್ನಿ ದೇವರು ಬತ್ತು ಕುಳ್ಳೇರು. ಬೊಕ್ಕ ತಿನ್ನಗ ವರುಣ ಪೂರ ಉಂಡು ಬಾರಿ ಡೀಟೇಲ್ ಉಂಡು ನಮ್ಮ ವೈದಿಕ ಸಾಹಿತ್ಯ. ಅವೇ ಅಂಚದ ವನ್ಯ ಪಾತೆರುಣ ಇಂದ್ರಿಯದೊಟ್ಟಿಗೆ ವಹ್ನಿ ಪಂಡ ಅಗ್ನಿ ದೇವರು ಅಗ್ನಿ ಪುರಾಣ ಅಂದೇ ಉಂಡು. ಅಂಚದ ಅತ್ತ ಐದು ಬೊಕ್ಕ ನಾಸೆ ಮೂಂಕುದ ರೆಡ್ ಹೊಳ್ಳೆ ಹುಳು ಪ್ರಾಣವಾಯು ಉತ ಕೂಡೊಂಡು ಘ್ರಾಣ ಪಂಡ ಗಂಧನ ಗ್ರಹಿಸವನ ಇಂದ್ರಿಯ ಘ್ರಾಣ ಇಂದ್ರಿಯ ಅಂತ ಪನ್ಪ. ಅದೇ ಪಂಡ ಮೂಂಕು ವಾಸನೆ ಪರಿಮಳ ತೂಪುನ ಏತಯೋ ಐಟ್ ಅಂಚದ ಮುಲ್ಪ ಇದೇನ್ ಪನೊಂದು ಪೊಪ್ಪೆರು ತುಲೆ ಪೂರೆಡ್ದಲ ದುಂಬು ಆರ್ಡ ಬಾಯಿ ತೋಜಿನಿಗೆ ಅದೊಂದು ವಿರಾಟ್ ಪುರುಷದ ಇದೇನ್ ಪನ್ಪುನೆ ಎಂಚೆಂಚ ನಮ್ಮ ತೂಪ. ಅವೇ ಅಂಚದ ಈ 14 ಲೋಕ ಅದೇ ಅಂಚದ 14 ಲೋಕಡು ಸತ್ಯಲೋಕ ಭಗವಂತನ ಮೋನೆ. ಅದೇ ಪಾತಾಳ ಭಗವಂತನ ಪಾದ. ಇಂಚ ಪೂರ ವರ್ಣನೆ ಉಂಡು ನಮ್ಮ ನೆಕ್ಸ್ಟ್ ಗೊತ್ತಾಗುಂಟು ಈ ಲೆಕ್ಕನೆ. ಅಂಚದು ಪೂರ ಎಡಲಿಲ್ಲ ದುಂಬು ಆಡ ಬಾಯಿ ತೋಜಿನಿಗೆ ಐದು ಬೊಕ್ಕ ವಾಂಗ್ ಇಂದ್ರಿಯ ಮೂಡ್ನಿಗೆ ವಾಗ್ ಇಂದ್ರಿಯ ಅದೇ ಪಾತೆರುಣ. ಐಕ್ ಅಧಿದೇವತೆ ಆದ ಅಗ್ನಿ ದೇವರು ಬತ್ತೇರು. ಅವೇ ಮಾತೆರೆಗಳ ಗೊತ್ತುಬೋಡು. ಅದೇ ಪಾತೆರ್ನಾಗ ವಾ ದೇವರ ಕೆಲಸ ಮನ್ಪನ ಪಂಡ ಅಗ್ನಿ ದೇವರು ಬತ್ತು ಕೆಲಸ ಮನ್ಪವ ನೋಡ ಪಾತೆರ ಪವರ್ ಈಗ ನಾವು ಪಾತೆರ ಪೂಜಿ ಅವೇ ಅದಕ್ಕೆ ಬಾಯಿಗೆ ಬರ್ಪೂಜಿ. ನಮ್ಮ ಅಂಚೆನೆ ಎನ್ನುವ ನಮ್ಗೆ ಗೊತ್ತಿದ್ದು ಇಂದ್ರಿಯ ಪುರ ಎಂಚ ಕೆಲಸವನ್ನು ಒಂಜೊಂಜಿ ಇಂದ್ರಿಯಾಗ ಒಂಜೊಂಜಿ ದೇವತೆ ನಕ್ಲು ಇಲ್ಲ. ಅದೇ ಕೈ ಪಂದೊಂಡ ಇಂದ್ರ ಪೂರ ಪನ್ನೊಂದು ಪೋಪಾರು ಅಂಚೊಂದು ಮುಲ್ಪ ತುಲೆ ಬಾರಿ ಸ್ಪಷ್ಟವಾದ
ವಾಗೇಂದ್ರಿಯ ಮೂಡುಂಡು ಐಕ್ ಅಧಿದೇವತೆ ಆದ ಅಗ್ನಿದೇವರು ಬತ್ತರು. ಐದು ಬೊಕ್ಕ ರಡ್ಡು ನಾಸಿಕ ರಂಧ್ರುಳು ಮೂಡುನಿಗೆ. ನಾಸಿಕ ಪಂಡ ಪರಿಮಳ ತುಯರೆ ವಾಸನೆ ತುಯರೆ ಅದೇ ನಾಸಿಕ. ನಾಸಿಕ ಪಂಡ ಮೂಕು. ನಾಸಿಕ್ ಅಂದಕ್ಕೆ ಏನು ಅದೇ ನಾಸಿಕ್ ಅದೇ ಮಾತಿಲ್ಲ. ನಾಸಿಕ್ಡೆ ಲಕ್ಷ್ಮಣ ದಾದ ಮಂದೇರು ನಾಸಿಕಡು ನಾಸಿಕಡ್ ಲಕ್ಷ್ಮಣ ದಾದ ಮಂದೇರು ಎರೆ ಗೊತ್ತುಂಡು. ನಾಸಿಕ್ ಅದೇ ಹೆಚ್ಚಿನಕಲ್ ಪೋತಾರೆ ನಾಸಿಕ್ ಮತ್ತ ಸೂರ್ಪನಕ್ಕನ ಮುಂಕು ಅದೇ ನೋಸ್ ಕಟ್. ಎಸ್ ಶ್ರುತಿ ಮಾತಾಜಿ ಪಂಡರ್ ಅದೇ ಸೂರ್ಪನಕ್ಕಿನ ಮುಂಕು ಕೊಯ್ತಾರೆ ಅದೇ ನಾಸಿಕ್ ಆತನ ಅದೇ ನಾಸಿಕ. ನಾಸಿಕ ಪಂಡ ಮುಂಕು ರಂಧ್ರೋಳು ಅಂಚನ್ ಮೂಂಡು ಬೊಕ್ಕ ಅವೇಟ್ ಘ್ರಾಣೇಂದ್ರಿಯ ಪ್ರಾಣವಾಯು ತೋಜಿನಿಗೆ. ಪ್ರಾಣವಾಯು ವಾಯು ಉಂಡು ಸುಮಾರು ಏತು ಟೈಪು ಸುಮಾರು ಪನ್ಪೇರು ನಾಸಿಕ್ಯ ಕೆಲವು ಟೈಪ್ದ ವಾಯು ಉಂಡು. 49 ವೆರೈಟಿ ಇತ್ತಾಯ್ತು. ಮಹಾಪ್ರಾಣ ಉಪಪ್ರಾಣ ಇದೆ ಗರುಡ ಪುರಾಣ ಒಂಜಿ 10 ಪನ್ಪೇರು ಬೇತೆ ಬೇತೆ ಅವೇ ಒಂಜೊಂಜಕ್ಕೆ ಒಂಜೊಂಜೆ ವಾಯು ಉಂಡು ಅಂತ ಪನ್ಪೇರು ಸುಮಾರು. ನಮ್ಮ ಇಂದ್ರಿಯ ಪಂಡ ಶರೀರ ಎತ್ತು ಟೈಪುದ ಎಂಚಿನ ಕೆಲಸ ಅಪ್ಪ ನಮಗೆ ಗೊತ್ತಿದೆ. ಸೈಂಟಿಸ್ಟ್ ನಾಕ್ಲೆಗ್ಲಿ ಇದೆಂದು ಮನ್ಪರೆ ಅಪ್ಪ ನಮ್ಮ ಶಾಸ್ತ್ರ ಪನ್ಪುಂತುಲೆ ಎತ್ತು ಗೆಹರ ಜ್ಞಾನ ಶಾಸ್ತ್ರಡುಂಡು ಸೈಂಟಿಸ್ಟ್ ನಾಕ್ಲ ದಾಲ ಫೇಲ್ ಅವು ಮತ್ತ ಅದೇ ನಾವು ಪೂರ ಜ್ಞಾನ ಶಾಸ್ತ್ರ ಕೊಡ್ತೇವೆ ಆಲ್ರೆಡಿ ದೇವರು. ಅದೇ ಈ ಜಗತ್ತು ಸೃಷ್ಟಿ ಮಂದೇರು ಅದೇ ಆರೇಪ ನೋಡು ನೀ ಎಂಚ ಕೆಲಸ ಮನ್ಪುಂಡು ಅದೇ ಐದು ದಾದ ಕಂಪನಿ ಉಂಡು ಅದೇ ಬೇತೆರ್ಲ ಪನ್ನದ ಸಾಧ್ಯತೆ ಒಂಜಿ ಗಾಡಿ ಮ್ಯಾನುಫ್ಯಾಕ್ಚರ್ ಮಂತಂಡ ಆ ಕಂಪನಿದಾಕ್ಲೇ ಪನೋಡು ಐಟು ಇಂಚಿನ ಆಪ್ಷನ್ ಉಂಡು ಐನು ಇಂಚ ನಮ್ಮ ಆಪರೇಟ್ ಮನ್ಪುನೆ. ಅದೇ ಬಾನೆಟ್ ಹೋಲ್ ಇಂಚ ಓಪನ್ ಮನ್ಪುನೆ ಐತ ಬಟನ್ ಹೋಲ್ ಉಂಡು. ಅದೇ ಟ್ಯಾಂಕಿ ಇಂಚ ಓಪನ್ ಮನ್ಪುನೆ ಐತ ಬಟನ್ ಹೋಲು ಫುಲ್ಲು ಮ್ಯಾನ್ವಲ್ಡ್ ಕೊರ್ದು ಉಪ್ಪೇರು ಅದೇ ಅಕ್ಲೇ ಪನೋಡು. ಅಂಚೆನೆ ಈ ಜಗತ್ತು ದೇವರ ಸೃಷ್ಟಿ ಮಂದಿರ ಅವ್ರು ಪೂರ ಪಂತೇರು ಶಾಸ್ತ್ರ ನಮಗೆ ಕೊಡ್ತೇರು ಅದೇ ಐಕೆ ಕೊರ್ತು ನಮ್ಮ ತೆರಿಯೋನೇರ. ಇನ್ನು ನಮ್ಮ ಬುದ್ದು ಎಂಚಿನ ಕಲ್ತದು ಇತ್ತನ ಮಂಡೆ ಪುರ ಹಾಲ್ ಮಂತೊಂದು ಇಲ್ಲೇರು ಅದೇ ಜನಕ್ಲವೇ ಪ್ರಾಬ್ಲಮ್ ಆಪನೆ ಅವು ಇತ್ತು. ಕಲಿಯುಗಡು ಪೂರ ಸೂಸೈಡ್ ಅದೇ ಎಲ್ಲ ಪ್ರಾಬ್ಲಮ್ ಆಯ್ರೆ ಗೊತ್ತು ಇಚ್ಚಿ ಏತ್ತು ಪೊಂಜೋಕ್ಲು ಏತ್ತು ಆಂಜೋಕ್ಲು ಯಂಗ್ಸ್ಟರ್ನಕ್ಲು ಸೂಸೈಡ್ ಮನ್ಪೇರು ದೇವ. ಅದೇ ಪ್ರತಿ 40 ಸೆಕೆಂಡ್ ಒಂಜಿ ಸೂಸೈಡ್ ಆಪಣಿಗೆ. ಅದೇ ಸುಮಾರು 5 ಮೆಟ್ಟು ಜನ ಸೂಸೈಡ್ ಮಂತ ಉಂಡು ಆಲ್ರೆಡಿ. ಅದೇ ಪಣವೇ ಅಜ್ಞಾನ ಅದೇ ಅಜ್ಞಾನ ಅಪ್ಪನ ಮನುಷ್ಯ ಮಲ್ಲ ನೆಟ್ಟು ಪಂಡ ಈ ಜಗತ್ತು ಫುಲ್ಲು ಅಜ್ಞಾನ. ಅಜ್ಞಾನ ನಮ್ಮ ಬುರ್ರ ಬಲ್ಲಿ ಅದೇ ನಮ್ಮ ಕಲ್ಪೋಡು ತೆರಿಯೋಡು ಜನ್ಮನ್ ಸಾರ್ಥಕ ಮನ್ಪುಡ ಈಗ ಪನ್ಪುನೆ. ಅದೇ ತುಲೆ ನಮ್ಮ ಇಂದ್ರಿಯನ ಕಂಟ್ರೋಲ್ ಮನ್ಪುನ ಶಕ್ತಿ ಬೇತವೆ ಪ್ರಾಣಿಗಿಜ್ಜಿ ಮನುಷ್ಯಗ ಮಾತ್ರ ಉಪ್ಪನೆ. ಅದೇ ಇತ್ತೆ ಒಂಜಿ ಪುಚ್ಚೆ ಇಲ್ಲಿನ ತೂದು ಇನಿ ಏಕಾದಶಿನ ಪಂಡ್ದು ಐಕ್ ಯೋಚನೆ ಮನ್ಪುನ ಈ ಜವಪ್ಪೋದು 10 ತಿನ್ಪುನ್ನೆ ಹೌದಲ್ ತೂಪುಜಿ. ಅದೇ ಓವೇ ಪುಚ್ಚೆ ಎಲಿತ್ತ ಫ್ರೆಂಡ್ ಪನೇರ್ನ ಇಜ್ಜಿ ಅವು ಜಾತಿ ವೈರ ಅದೇ ನಾವು ಗೊತ್ತು ಅಂಚ ಐಕ್ ಓಲ ಇಜ್ಜಿ ನಿಯಂತ್ರಣ ಸೆಲ್ಫ್ ಕಂಟ್ರೋಲ್ ಅಣ್ಣ ಮನುಷ್ಯಗುಂಡು. ಮನುಷ್ಯಗ ಆಯನ ಇಂದ್ರಿಯನ್ ಕಂಟ್ರೋಲ್ ಮನ್ಪುನ ಶಕ್ತಿ ದೇವರು ಕೊಡ್ತೇರು. ಅವೇ ಬೇತುವೆ ಪ್ರಾಣಿ ಕೊರಂದನ ಶಕ್ತಿ ಮನುಷ್ಯಗ ದೇವರು ಕೊಡ್ತಾರೆ. ಅಂಚಿನ ವಿವೇಚನಾ ಶಕ್ತಿ ಬುದ್ಧಿ ಶಕ್ತಿ ಅಂಚದ ಆ ಬುದ್ಧಿದ ಹೆಚ್ಚ ದುರುಪಯೋಗ ಮನ್ಪೇರು ಅದೇ ಇಂಚಿನ ಮನ್ಪೇರು ಅಂಚದ ಪ್ರಾಬ್ಲಮ್ ಆಪನೆ. ಇದನ್ನ ಎತ್ತು ಕುಶಿತ ಜೀವನ ಗೊತ್ತನೆ ಮನುಷ್ಯ ಜೀವನ ಎತ್ತು ಎಡ್ಡೆಡು ಜೀವನ ಮನ್ಪೊಲಿ. ಅದೇ ಆಯ್ತು ಇತ್ತೆ ತುಂಡ ಬೆಟರ್ ಪ್ರಾಣಿ ಲೆಡ್ಡೆ ಜೀವನ ಮನ್ಪ. ಅದೇ ಐಕ್ ಬಂಜಿ ಬೇನೆ ಅಂಡ ಎಂಚಿನ ಅದೇ ನಾಯಿಗಳ ಗೊತ್ತುಂಡು ಅದೇ ಪಂಥಿತಿ ನೋಡು ವಾ ಪಂಥಿತಿಂದ ಆಯ್ತಾ ಒಂದು ಗರುಡ ಪುರಾಣ ಪುರ ಬರ್ಪುಂಡು ವರ್ಣನೆನೆತ್ತ ಅವು ಎಡ್ಡೆ ಜೀವನ ಐಕ್ ಪುರ ಗೊತ್ತುಂಡು ಆಡ ಮನುಷ್ಯ ಅದೇ ಮನುಷ್ಯ ಇತ್ತು ಪೂರ ದಾದ ಅನ್ಪೇರು ಅದೇ ದಾದ ಆಯ್ತು ಸೂಸೈಡ್ ಅಂಚ ಹಾರ್ಟ್ ಬ್ರೇಕ್ ಆಪುನ ಅವು ಮತ್ತ ಅಯ್ಯೋ ಪಂಡದ ಸುಖ ಇಜ್ಜಿ. ಅದೇ ಮನುಷ್ಯ ಜೀವನನೇ ಪಂಡ ಮನುಷ್ಯ ಐದು ಎಡ್ಡೆ ಪ್ರಾಣಿಲು ಬದುಕೊಂದಿಲ್ಲ. ಅವೇ ಅಂಚದ ಇದೇ ನಮ್ಮ ಅರ್ಥವಂತುಂಡು ಅಂಚದ ಇದನ್ನು ತೆರೆಯೋಡಮ್ಮ ಅಂಚದ ಮುಲ್ಪ ದಾದ ಪನೊಂದು ಭಾವಾರ್ಥಡು ಪ್ರಭುಪಾದೇರು ವಾಕ್ ಅಭಿವ್ಯಕ್ತಿ ಹಿಡ್ದು ಅಗ್ನಿ
ವ್ಯಕ್ತ ಅಂಡ್ ನಾಸಿಕ ರಂಧ್ರದ ಅಭಿವ್ಯಕ್ತಿರ್ದ ಪ್ರಾಣವಾಯು ಉಸಿರಾಟದ ಪ್ರಕ್ರಿಯೆ ಬೊಕ ಘ್ರಾಣೇಂದ್ರಿಯ ಕೂಡ ವ್ಯಕ್ತ ಅಂಡ್ ಪನ್ಪೆರ್ ಅವೇನು ಮುಲ್ಪ ಪಂಡೇರು ಸ್ಪಷ್ಟವಾದ ಜನ್ಮ ನೆಕ್ಸ್ಟ್ ಶ್ಲೋಕ ತೂಕ 55ನೇ ಶ್ಲೋಕ ನೆಟ್ಟದಾದ ಪನ್ಪೆರು ಪನ್ನೊಂದು ಪೋಪರ್ ಕಪಿಲ ಭಗವಂತ ಪುರ ಅಂಚಂದು ಇಂಚೆ ಇಂಚ ಆಂಡು ಒಂಜೊಂಜೆ ಅವೇ ಹರೇ ಕೃಷ್ಣ ಅಂಚದ ಶ್ಲೋಕ 55 ಅವೇ घ्राणात्वायु ताम क्षिणे चक्षु एतयो तस्मा सूर्य नभिद्येताम कर्णौ श्रोत्रं तथा दिशा ततो दिशा ನಡ್ಡು ಸರಿ ಶ್ಲೋಕ ಪನ್ಪೆ ಬೊಕನ ಮಾತೆರ್ಲ ಈ ಶ್ಲೋಕ ರಿಪೀಟ್ ಮನ್ಪುಗವೆ ಪಂಡ ಭಾಗವತ ಮಂಚ ತುಲೆ ಭಾಗವತ ಅಂಚ ಅರ್ಥ ಆಪುಜಿ ಅವೇ ಏತ್ ಶ್ರದ್ಧಾ ಭಕ್ತಿ ನಮಕ್ ಭಾಗವತಕ್ಕೆ ಏನಕ್ಲೆ ಬೋರ್ಡ್ ಐನವೆ ಅದೇ ಯಾನವು ಕಲ್ತದೆ ಯಾನೊಂದು ಕಲ್ದೆ ಓಲ್ಲ ಪಂತಜರ್ ಭಾಗವತ ಅಂಚಿನಕ್ಲೆ ಅರ್ಥ ಪಂಡ ಭಾಗವತ ಬಾರಿ ವರ್ಣನೆ ಉಂಟು ಪಂಡ ಈ ನೆಟ್ ನಮಕ್ ವೈಟ್ ಪಂಡ ಬೇತ ಪುರಾಣಡ್ ಉಲ್ಲೇಖ ಬರ್ಪುಂಡು ಐನ ಚೈತನ್ಯ ಚರಿತಾಮೃತಡ್ ಪನ್ಪೇರು ಭಾಗವತದ ಬಗ್ಗೆ ಉಂಡತೆ ಶಿವಜಿ ಪನ್ಪೇರು ಒಂದು ಶ್ಲೋಕಡ್ ಅಹಂ ವೇದ್ಮಿ ಶುಕೋ ವೇತ್ತಿ ವ್ಯಾಸೋ ವೇತ್ತಿನ ವೇತ್ತಿವ ಇಂಕ್ ಗೊತ್ತುಪ್ಪು ಶುಕದೇವ ಗೋಸ್ವಾಮಿ ಗೊತ್ತುಪ್ಪುಗೆ ಭಾಗವತಂ ವ್ಯಾಸೋ ವೇತ್ತಿನ ವೇತ್ತಿವ ವೇದವ್ಯಾಸರ ಗೊತ್ತುಪ್ಪೆರ್ಲ ಚಾನ್ಸ್ ಉಂಡು ಗೊತ್ತಿಜ್ಜಂದ ಉಪ್ಪೆರ್ಲ ಚಾನ್ಸ್ ಉಂಡು ಇತ ఆయన ತುಂಡ ಆ ಶ್ಲೋಕ ತುಂಡ ನಮಕ್ ಶಾಕ್ ಅವು ಇಂಚಿನೇ ವೇದವ್ಯಾಸರ ಭಾಗವತನ್ ರಚನೆ ಮಂತನಾರು ಹರೇ ಗೊತ್ತಿಜ್ಜಿ ಪಂಡ ಇಂಚಿನ ಸಂಗತಿ ಅದೇ ನಮ್ಮನ್ನು ಕನ್ಫ್ಯೂಷನ್ ಮನ್ಪುನ ಶ್ಲೋಕ ಆಯ್ತಾ ನೆಕ್ಸ್ಟ್ ಡೇ ಪನ್ಪೇರು ಭಕ್ತ್ಯಾ ಭಾಗವತಂ ಗ್ರಾಹ್ಯಂ ನ ಬುದ್ಧ್ಯ ನ ಚಟೀಕಯ ಭಕ್ತಿರ್ದ ಮಾತ್ರಗೆ ಭಾಗವತನ ಅರ್ಥ ಮಂತುನೆರೆ ಸಾಧ್ಯ ನಾ ಬುದ್ಧಿರ್ದ ಅರ್ಥ ಮಂತುನೆರೆ ಸಾಧ್ಯ ಉಂಡ ನಾ ಟೀಕೆ ಕಮೆಂಟ್ರಿ ಓದು ಅದೇ ಯಾ ಮಸ್ತ್ ಕಮೆಂಟ್ರಿ ಓದ್ದೆ ಜೀವ ಗೋಸ್ವಾಮಿನ ಓದ್ದೆ ವಿಶ್ವನಾಥ್ ಚಕ್ರವರ್ತಿ ಠಾಕೂರ್ನ ಓದ್ದೆ ಅಂಚದು ಬೇತೆ ಬೇತೆ ಕಮೆಂಟ್ರಿ ಓದ್ದೆ ಅಂಚದ ಐಟ್ ಇಂಕ ಅರ್ಥ ಮಂತುನುಲ್ಯ ಭಾಗವತಮ್ಮನು ಇಲ್ಲ ಬಾರಿ ಪೊರ್ಲುಡು ಪನ್ಪೇರು ಪನ್ನ ಒಂಜಿ ಅಧ್ಯಾಯ ಬರ್ಪುನೆ ಅಂತ ತೋಜವನೆ ಪಣ ಭಾಗವತಂ ಅಂಚೆನೆ ನಮಗ್ ಗೊತ್ತಾಪುಜಿ ಮಧ್ಯಲೀಲಡೆ 24 ಅತೆ ಗೊತ್ತಾ ಒಂದಿಜಿ ಟ್ರೈ ಮನ್ಪುಗ ಎಸ್ ಕರೆಕ್ಟ್ 24 ಚಾಪ್ಟರ್ ತುಲೆ ಈ ಶ್ಲೋಕ ಮಾತೆರ್ಲಿ ಗೊತ್ತುಬಿಡವೆ ಭಾಗವತಮ್ಮು ಯಾನೇನ ಬುದ್ಧಿರ್ದು ಅದೇ ಯಾನ ಅಂಚಿ ಕಮೆಂಟ್ರಿ ಓದ ಅರ್ಥ ಮಂತೊನ್ ವ್ಯವ ಸಾಧ್ಯನೇ ಇಜ್ಜಿ ತುಲೆ ಶಿವಜಿ ಪನ್ಪನೆ ಒಂದು ಬೇತ ಪುರಾಣದ ಶ್ಲೋಕ ದಾದ ಪನ್ಪೆ ತುಲೆ ಅಹಂ ವೇದ್ಮಿ ಶುಕೋ ವೇತ್ತಿ ವ್ಯಾಸೋ ವೇತ್ತಿ ನ ವೇತ್ತಿ ವಾ ಭಕ್ತ್ಯಾ ಭಾಗವತಂ ಗ್ರಾಹಿ ನ ಬುದ್ಧ್ಯಾ ನ ಚಟೀಕಯ ತುಲೆ ಶಿವಜಿ ಪನ್ನೊಂದುಲ್ಲೇರು ಐ ಮೇ ನೋ ಶುಕದೇವ್ ಗೋಸ್ವಾಮಿ ದ ಸನ್ ಆಫ್ ವ್ಯಾಸದೇವ ಮೇ ನೋ ಇಂಕ ಗೊತ್ತುಪ್ಪು ಶುಕದೇವ್ ಗೋಸ್ವಾಮಿ ಗೊತ್ತುಪ್ಪು ಅಂಡ್ ವ್ಯಾಸದೇವ ಮೆನೋ ಆರ್ ಮೆ ನಾಟ್ ನೋ ಶ್ರೀಮದ್ ಭಾಗವತಂ ವೇದವ್ಯಾಸರ ಗೊತ್ತುಪ್ಪೆರ್ಲ ಚಾನ್ಸ್ ಉಂಡಿಗೆ ಗೊತ್ತಿಜ್ಜಂದ ಉಪ್ಪೆರ್ಲ ಚಾನ್ಸ್ ಉಂಡಿಗೆ ದಾಯಪಣ ಭಾಗವತಂ ಏತು ಶ್ರೇಷ್ಠವಾಯಿನ ತುಲೆ ಪನ್ಪೇರು ಆನ್ ದ ಹೋಲ್ ಶ್ರೀಮದ್ ಭಾಗವತಂ ಸ್ಪಾಟ್ಲೆಸ್ ಪುರಾಣ ಅಂಚಿನ ಪುರಾಣ ಹಾಗೆ ಪರಮಹಂಸ ಸಂಹಿತ ಟಾಪ್ ಮೋಸ್ಟ್ ಮುಲ್ಪ ಪನ್ಪೇರು ಅವೇ ಭಾಗವತಂ ಪುರಾಣ ಭಕ್ತ್ಯಾ ಭಾಗವತಂ ಕ್ಯಾನ್ ಬಿ ಲರ್ನ್ ಓನ್ಲಿ ಥ್ರೂ ಡೆವೋಷನಲ್ ಸರ್ವಿಸ್ ನೀವು ಭಕ್ತಿರದ ಮಾತ್ರ ಇದನ್ನ ಅರ್ಥ ಮಂತ ರಹಸ್ಯ ಗೊತ್ತಾಪಂడి ಇದು ಭಕ್ತಿಡು ಶ್ರವಣ ಮನ್ಪೇರು ಅಧ್ಯಯನ ಮನ್ಪೇರು ಸ್ಕಾಲರ್ ಹಿಡ್ದು ಅಕ್ಲಿಗೆ ಅರ್ಥ ಮಂತನೇ ಬಾರಿ ಸ್ಪಷ್ಟವಾದ ಪನ್ಪೇರು ನ ಬುದ್ಧಿಯ ನ ಚ ಟೀಕಯ ಅಂಚದ ನಾಟ್ ಬೈ ಮೆಟೀರಿಯಲ್ ಇಂಟೆಲಿಜೆನ್ಸ್ ಆಯ್ ಶಾಲೆಡ್ ನೂದ್ ಮಾರ್ಕ್ ಇದೆ ಫಸ್ಟ್ ಕ್ಲಾಸ್ ಪಾಸ್ ಪೂರ A+ ಆಗ ಭಾಗವತ ಅರ್ಥ ಅದೇ ಅಂಚದ ನಾಟ್ ಬೈ ಮೆಟೀರಿಯಲ್ ಇಂಟೆಲಿಜೆನ್ಸ್ ಸ್ಪೆಕ್ಯುಲೇಟಿವ್ ಮೆಥಡ್ಸ್ ಅದೇ ತರ್ಕ ಇಮ್ಯಾಜಿನರಿ ಕಮೆಂಟ್ರಿ ಬೇತೆ ಕಮೆಂಟ್ರಿ ಓದು ಅದೇ ಅರ್ಥ ಮಂತನಲ್ಲಿ ಇಜ್ಜಿಗೆ ಭಾರಿ ಸ್ಪಷ್ಟ ಐಕ್ ಭಾಗವತ ಅಂಚಕ್ಕೆ ನೋಡು ಪನ್ಪುರ ಐಕ್ ಇಂಚಿನ ಅರ್ಥ ಬುಜವು ಅವೇ
ಶ್ರದ್ಧಾ ಭಕ್ತಿ ನಮಕ್ ಏಂಡ ವಿನಮ್ರವಾಯಿನ ಭಾವಡ ಓವೇ ಆತೆ ಉಪನಿಷತ್ ಪನ್ಪೇರು ಶಾಸ್ತ್ರ ಅಂಚ ಅರ್ಥ ಆಪುಜಿಗೆ ಅದೇ ಪಂಡ ಏರು ಅಹಂಕಾರನ್ ಬಿಡ್ತಿರು ಸಂಪೂರ್ಣ ದೇವರನ್ನ ಆಶ್ರಯ ಬಿಡ್ತಿರು ಧರ್ಮದ ಸಾಧಿಡು ಉಳ್ಳೇರು ಪೂರಾ ದುರ್ಗುಣರ್ದು ಬಿಡುಗಡೆ ಆತೇರು ಅದೇ ಅಂಚಿನಕ್ಲು ಇದೇನ್ ಬೋಕ ಭಕ್ತರ್ನ ಸಂಗಡ್ ಕೇನ್ವೇರು ಅದೇ ಅಂಚಿನ ಪರಂಪರೆ ಅವಳ ಪರಂಪರೆದು ಪಿದೈ ನಮ್ಮ ಕ್ಲಾಸ್ಗೆ ದಾಲ ಪ್ರಯೋಜನ ಇಚ್ಚಿ ಅವು ಫಲನೇ ಬರ್ಪುಜಿಗೆ ನಮಕ್ ಯೂಸ್ಲೆಸ್ ಇದನ್ನು ಒಯ್ಟ್ ಪನ್ಪೆರ್ತುಲೆ ಈ ಪಾತೆಲ್ಲ ಬರ್ಪುಂಡು ಪದ್ಮ ಪುರಾಣಡ್ಲ ಗರ್ಗ ಸಂಹಿತೆಡ್ಲ ಸಂಪ್ರದಾಯ ವಿಹೀನಾಯೇ ಮಂತ್ರಾಸ್ತೆ ನಿಷ್ಫಲ ಮತ ಅಂತ ನಮ್ಮ ಸಂಪ್ರದಾಯ ಬುಡ್ದು ಏತೆ ಜ್ಞಾನ ಗೆತನ್ ಮಂತ್ರ ಪಂಡ ಜ್ಞಾನ ನಿಷ್ಫಲ ಫ್ರೂಟ್ಲೆಸ್ ಫಲ ಬರ್ಪುಜಿಗೆ ರಡ್ಡು ಶಾಸ್ತ್ರ ಪನ್ಪುಂಡು ಪದ್ಮ ಪುರಾಣಲ ಅಂಚಿನೆ ಗರ್ಗ ಸಂಹಿತ ರಡ್ಡೇಟ್ ಕೊಡ್ತೇರು ಈ ವಿಷಯದ ಬಗ್ಗೆ ಪಂಡ ಇಡ್ ದಾದ ಪಂತೇರು ಪಂಡ ಕಲಿಯುಗಡು ನೆಕ್ಸ್ಟ್ ಬರ್ಪುನ ದಾಯ ಪಂಡ ನೆಕ್ಕು ದುಂಬುದ ಯುಗಟ್ಟು ಕೆಲವು ಸಂಪ್ರದಾಯ ಎತ್ತುಂಡು ಅಂಡ ಇಟ್ ಪನ್ಪೇರು ಅಥಾ ಕಲವು ಭವಿಷ್ಯಂತಿ ಚತರ್ವರ ಸಂಪ್ರದಾಯನ ನೆಕ್ಸ್ಟ್ ಬರ್ಪುನ ಕಲಿಯುಗಡು ಪಂಡ 5000 ವರ್ಷಕ್ಕೆ ದುಂಬು ಶಾಸ್ತ್ರ ಪಂತೇರು ಅಥಾ ಕಲವು ಭವಿಷ್ಯಂತಿ ಚತರ್ವರ ಸಂಪ್ರದಾಯನ ನೆಕ್ಸ್ಟ್ ಬರ್ಪುನ ಕಲಿಯುಗಡು 4 ಸಂಪ್ರದಾಯ ಉಪ್ಪುಂಡು ಬ್ರಹ್ಮ ರುದ್ರ ಶ್ರೀ ಕುಮಾರ 4 ಅದೇ ಒಂಜಿ ಬ್ರಹ್ಮ ಸಂಪ್ರದಾಯ ಒಂಜಿ ಶ್ರೀ ಸಂಪ್ರದಾಯ ಲಕ್ಷ್ಮೀ ನೆರೆದು ಬರ್ಪುನ ಬೊಕ್ಕೊಂಜಿ ರುದ್ರ ಸಂಪ್ರದಾಯ ಬೊಕ್ಕೊಂಜಿ ಕುಮಾರ ಸಂಪ್ರದಾಯ ಈ 4 ಸಂಪ್ರದಾಯ ಬೊಕ್ಕ 4 ಸಂಪ್ರದಾಯದ ಆಚಾರ್ಯನಕ್ಲ ಪುದರ್ಲ ಕೊಡ್ತೇರು ತುಲೆ ಅಕ್ಲು ಬತ್ತನೆ ಅಪ್ಪ ಆಲ್ರೆಡಿ ರೆಕಾರ್ಡ್ ಆದುಪ್ಪುಂಡು ಶಾಸ್ತ್ರ ಅದೇ ಏರು ಭಕ್ತರು ಅದೇ ಬೊಕ್ಕ ದೇವರಿ ಏರು ಪೂರ ನಮಕ್ ಶಾಸ್ತ್ರ ಹಿಡ್ದು ಗೊತ್ತಾಪುಂಡು ಅದೇ ನಮ್ಮ ನೆಟ್ಟು ನಮ್ಮ ಐನು ಅಕ್ಲು ಕೆಲವು ರೀತಿಯ ಕಲಿಯುಗಡು ಬಾರಿ ಅದೇ ಒಂಜಿ ಹೆಂಚಿನ ಪಂಡ ಅಜ್ಞಾನ ಪಂಡ ಅಕ್ಕೆ ಏರೇರೇನ್ ದೇವರನ ಅವತಾರ ಅಂತೂ ಬಿಡ್ಪೇರು ಅದೇ ಮೇಕ್ಲು ಕಲ್ಕಿನ ಅವತಾರ ಅದೇ ಹೆಂಚಿನ ಅಜ್ಞಾನ ತುಲೆ ನಮ್ಮ ಶಾಸ್ತ್ರ ತುಯ್ಯ ನಮ್ಮ ಮೋಸನೇ ಪಪ್ಪ ಹಾಗೆ ಶಾಸ್ತ್ರ ತೂಡು ಕಲ್ಪೋಡು ತೆರೆಯೋಡು ಅದೇ ಸರಿಯಾದ ಸಂಪ್ರದಾಯ ಬರೋಡು ಇದು ನಮ್ಮನ್ನು ಪೂರ ಮರ್ಲು ಕಟ್ಟವೆ ಅದೇ ದಯಪಂಡ ಸಾಮಾನ್ಯ ಜನಕ್ಕೆ ಸಾಧಿ ತಪ್ಪುನ್ ಜಾಸ್ತಿ ದಯಪಂಡ ಅಕ್ಲಿಗೆ ದಾಲ ಗೊತ್ತಿದೆ ಕಡೆ ಮೊದಲು ಗೊತ್ತಿ ಜೊತೆ ಅಕ್ಲಿಗೆ ಹೆಂಚಿನ ಪಂಡ ಐನ ಅಕ್ಲು ನಂಬಿ ಉಪೇರು ಹಾ ಹೆಚ್ಚಿನ ಅಕ್ಲು ಇಂಚನೆ ಮೋಸ ಹೋಗ್ಪುನಿ ಕಲಿಯುಗಾಡು ಎಷ್ಟು ಜನ ಮೋಸ ಹೋಗ್ತಾರೆ ಅವೇ ನಮ್ಮಷ್ಟು ಕೇರ್ಫುಲ್ ಆದ್ವು ಅಧ್ಯಾತ್ಮದಿಂದ ಪಂಡ ಏತ್ ಪನ್ಪೇರು ಪಂಡ ಯಮರಾಜ್ಯರು ಕಥಾ ಉಪನಿಷತ್ತುಡು ಕ್ಷುರಸ್ಯ ದಾರ ನಿಶಿತ ದುರತ್ಯ ಪಣ ಕತ್ತಿದ ಬಾಯ್ಡ್ ನಡತ್ ಲೆಕ್ಕಗೆ ಚೂರು ಅಂಚಿಂಚಾಂಡ ಪಣ ಆತ್ ಬಂಗ ಉಂಡು ಆತ್ ಈಸಿ ಅತ್ತು ಸ್ಪಿರಿಚುವಲ್ ಲೈಫ್ ಅಂಡ್ ನಮ್ಮ ಒಂದು ಸಂಪ್ರದಾಯ ಇತ್ತನ ಭಕ್ತರ್ನ ಸಂಗಡ ಇತ್ತನ ನಮಕ್ ಬಾರಿ ಕ್ಲಾರಿಟಿ ತಿಕ್ಕು ಒವೇ ಡಿಸ್ಟ್ರಾಕ್ಷನ್ ಬರ್ಪೂಜಿ ಗೊಂದಲ ಉಪ್ಪುಜಿ ಐಕೆ ಕೃಷ್ಣ ಗೀತಾಡ್ ಪನ್ಪುನೆ ನ ಪುನರ್ಮೋಹಂ ಅದೇ ಮೋಹ ಬರ್ಪೂಜಿ ಏನ ಸಂಶಯ ಪೂರ ದೂರ ಆಪುನು ಪನ್ಪೇರವೆ ಅಂಚದ ಇದೇನು ಅರ್ಥ ಮಂತ ನಮ್ಮ ಅಂಚದ ಭಾಗವತಂ ಅಂಚಿನ ಅರ್ಥ ಪೂಜಿ ಅದೇ ಕೆಲವರಿಗೆ ಆವು ಅದೇ ಸ್ಟಾರ್ಟಿಂಗ್ ನಮಕ್ ದಾಲ ಗೊತ್ತಾಪುಜವೆ ಯಾನೇ ಪನ್ಪುನೆ ಎನ್ನೋ ವಿಷಯನೇ ಏನು ಸುಮಾರು ಒಂಜಿ 2.5 ವರ್ಷ ಎಂಕ್ ದಾಲ ಗೊತ್ತದಿ ಭಾಗವತಡು ವಿಷಯ ಅದೇ ಇತ್ತನೆಕ್ಲೆ ಮಾತಾಂಡ ಒಂಜಿ ಇತ್ತು ಚಾಪ್ಟರ್ ಉಂಡು ಇತ್ತು ಸ್ಕಂದ ಉಂಡು ಅದೇ ಒಂಜಿ ಕ್ಲಾರಿಟಿ ಉಂಡು ಇಂಚಿಂಚಿನ ವಿಷಯ ಬರ್ಪುಂಡು ಅದೇ ಎಂಕ ಆತಲ ಗೊತ್ತಿಚ್ಚ ಮಸ್ತ್ ಟೈಮ್ ಗೆತ್ತೊಂದ ಅದೇ ಸೇವೆ ಮನ್ಪುನ ಬೊಕ್ಕ ಓದುನೆ ಅದೇ ಅಂಚ ಓದು ಕಲ್ತು ಅದೇ ದೇವರೇ ಜ್ಞಾನ ಕೊಡ್ಪಾರ ನಮ್ಮ ಏತು ಪ್ರಾಮಾಣಿಕವಾದಪ್ಪ ಸೇವೆ ಪಂಡ ನಮಕ್ ಆ ತುಡಿತ ಬೊಡಿಗೆ ಎಂಕ ಅರ್ಥ ಮಂತು ನೋಡು ದೇವರನ ವಿಷಯ ಅದೇ ಅಪಗ ದೇವರೇ ರಿವೀಲ್ ಮನ್ಪೇರಿ ಅದೇ ಅರೆ ಚೂಸ್ ಮನ್ಪೇರು ಮೇಂಚ ಉಲ್ಲೆ ಅದೇ ದೇವರು ತೂಪೇರು ನಮ್ಮ ಸೇವೆನ್ ಮಾತ್ರ ತೂಪೇರು ಅದೇ ನಮ್ಮ ಎಡ್ಡೆಡು ಅದೇ ಸೇವೆ ಮಂತಂಡ ದೇವರೇ ನಮಕ್ ಜ್ಞಾನ ಕೊಡ್ಪೇರು ಅಂಚೆನೆ ಬರ್ಪೂಜಿ ಅದೇ ಇಂಚಲ ಮಂತನ ದೇವರನ ಜ್ಞಾನ ಬರೋಣ ಕೆಲವರಿಗಾವು ಇತೆ ಕೆಲವರು ದೇವಸ್ಥಾನ ನಮ್ಮ ಪಾತ್ರ ದೆಕ್ಕನ ಅಡಿತನ ಒಚ್ಚಿನ ಕ್ಲೀನ್ ಮಂತನ ಇಟ್ಲ ಜ್ಞಾನ ಬರ್ಪುಂಡು ನೀವು ಸಾಮಾನ್ಯ ಜನಕ್ಲೆಗೆ ಅರ್ಥ ಆಗ್ಬೋದು ಅವೇ ದೇವರ ಅಂಚಿನ ಕ್ಲೆಗಳ ಜ್ಞಾನ ಕೊಡ್ಪೇರು ಅವೇ ಅವೇ ಅಂಚಿನ ಕ್ಲೆಗಳ ಜ್ಞಾನ ಕೊಡ್ಪೇರು ಏರೇನ್ ಬಾಂಡ್ ಅಲ್ಲ ದೇವರು ಏರೇನ್ ಬಾಂಡ್ಲ ಇಂಟೆಲಿಜೆಂಟ್ ಮನ್ಪೇರು ದೇವರ ತುಲೆ ದೇವರನ ಆಶೀರ್ವಾದ ಐಟು ಗೊತ್ತಾಪುನಿಗೆ ಅದೇ ದೇವರಿಗೆ ಅನುಗ್ರಹ ಮನ್ಪುಡ ಪಂಡದು ಉಂಡು ಅಕ್ಲೆಗೆ ಬುದ್ಧಿ ಕೊರ್ಪೇರಿಗೆ
ದೇವರ್ನ ಶಾಪ ದೇವತನಕ್ಲ ಶಾಪ ಇಂಚಿನ ಪಂಡ ಅಕ್ಲೆ ಬೇತದಾಲ ಮಂತನು ಬುದ್ಧಿನ ಹಾಲ್ ಮಂತ ನಾನು ಬೊಕ್ಕ ಅಕಲ್ ತನ್ನ ಆತೆಗೆ ಹಾಲ್ ಹಾಪೆ ಹಾ ಹೇಗೆ ಕೃಷ್ಣ ಗೀತಾಡ್ ಪನ್ಪರತೆ ಆ ತೇಷಾಂ ಸತತಯುಕ್ತಾನಾಂ ಭಜತಾಂ ಪ್ರೀತಿಪೂರ್ವಕಂ ಏರೆನ್ನ ಪ್ರೀತಿಪೂರ್ವಕವಾಯಿನ ಶ್ರದ್ಧೆ ಭಕ್ತಿಡ್ ಎನ್ನ ಸೇವೆ ಮನ್ಪೇರು ಎನ್ನ ಬಗ್ಗೆ ಕೇನುವರೆ ಎನ್ನ ನಾಮ ಜಪ ಮನ್ಪೇರು ದದಾಮಿ ಬುದ್ಧಿ ಯೋಗಂ ಯಾನಕ್ಲೆ ಬುದ್ಧಿ ಕೊರ್ಪೆ ದೇವರನ ಆಶೀರ್ವಾದನೆ ಅವ್ರಿಗೆ ಬುದ್ಧಿ ಕೊರ್ಪುನ ನಮಕ್ ಅದೇ ಬುದ್ಧಿ ಕೊರ್ಪೇರು ಮಸ್ತ್ ಪಂಡ ಆಕಳಿ ಭಾರಿ ಇಂಟೆಲಿಜೆಂಟ್ ಆಪೇರು ಬೇತಕ್ಲೆ ಯೋಚನೆ ಮನ್ಪೇರ್ಲ ಸಾಧ್ಯ ಇಂದು ಇಂಚೆ ಇತ್ತು ಮತ್ತೆ ಸಾಧ್ಯ ಇಂಕ್ಲನೆ ಮಂಡೆ ಹಾಲ ಅದೇ ಪಂಡ ದೇವರು ಕೊರ್ಪುನೆ ನಮ್ಮ ಯಾಪಲ ಅರ್ಥ ಬಂದು ನಮಕ್ಲ ತುಲೆ ನಮಕ್ ಒಂಚೂರು ವಿಷಯ ಗೊತ್ತಾ ನಮಗ ಅಹಂಕಾರ ಬರ್ರೆ ಬಲ್ಲಿ ಓ ದೇವರೇಂಕ ಅರ್ಥ ಮನ್ಪ ಒಂದುಲ್ಲೇರು ಅದೇ ಕೃಷ್ಣ ಅಂತೂ 7ನೇ ಅಧ್ಯಾಯ ಪನ್ಪೇರು ಬುದ್ಧಿರ್ ಬುದ್ಧಿಮತಾಮಸ್ಮಿ ಬುದ್ಧಿವಂತರ್ನ ಬುದ್ಧಿಲ ಯಾನು ಪೂರ ಬಾರಿ ಸೂಕ್ಷ್ಮವಾಯಿನ ವಿಷಯ ನಮ್ಮ ಅರ್ಥ ಮಂತು ನೋಡು ಎಟ್ಟು ಜನಕ್ಲು ಫೋಕಸ್ ಮನ್ಪುಜಿರತ್ತೆ ಚೂರು ಅರ್ಥ ಇಟ್ಟಿಗೆ ಮಂಡ್ಯರ್ ಬಾರಿ ಯಾನು ಪೂರ ತಿರಿಯಂಡೆ ಅದೇ ಇಂಕ ಪೂರ ಗೊತ್ತಾಂಡು ಪೂರ ಶಾಸ್ತ್ರ ಇಡೀ ಪರ್ದ ಅಂಜೊಂದು ಬಾರಿ ಸೂಕ್ಷ್ಮವಾಯಿನ ಇದಕ್ಕೋಸ್ಕರ ಕ್ಲಾಸ್ ಬತ್ತನ ಮತ್ತೆ ಈ ವಿಷಯ ನಮಗೆ ಗೊತ್ತಾಗ್ಬನತೆ ದೇವರ ಪನ್ಪಾವೇರು ದೇವರ ಪನ್ಪಾವೇರು ಅದೇ ಓಕೇನ್ ಪಾವಡ ಅತ್ತೆ ಆರ್ಕೇನ್ ಪಾವೇರು ಅದೇ ಯಾನು ಕುಲುದನೆ ಮಾತ್ರ ಅದೇ ಇಂಚಿನ ಪನ್ಪಾವಡ ಆರ್ ಪನ್ಪಾವೇರು ಅದೇ ಹಾ ಅಂಚದು ಭಾಗವತ ಮಂಚಿನ ವಿಷಯ ಶಿವಜಿ ಪನೊಂದು ಲೇರತೆ ಸ್ಪಷ್ಟವಾದ ಭಾಗವತ ಅರ್ಥನ ಭಕ್ತ್ಯಾ ಭಾಗವತಂ ಗ್ರಾಹ್ಯಂ ನ ಬುದ್ಧಿಯ ನ ಚ ಟೀಕೆಯ ಭಕ್ತಿ ಮಾತ್ರ ಭಾಗವತನ ಅರ್ಥವಂತನ ಸಾಧ್ಯ ನಾ ಬುದ್ಧಿ ಇರ್ದೆ ನಾ ಟೀಕರ್ದು ಅದೇ ಮಸ್ತ್ ಓದುವೆ ಓದನಕ್ಲೆ ಅರ್ಥ ಹೊಡಲಿಜ್ಜಿ ಭರತ್ ಮಹಾರಾಜ ಎಲ್ಲ ಪನ್ಪೇರು ಅದೇ ಪಣ ಓದುನಲ್ಲ ಅಂಚೆ ನಮ್ಮ ಏತ್ ಶ್ರದ್ಧೆ ಅತೆ ಏತ್ ಎಡ್ಡೆ ಸಾಧನ ಮನ್ಪ ಏತ್ ಎಡ್ಡೆ ಜಪ ಮನ್ಪ ಏತ್ ಶ್ರದ್ಧೆ ಕೊಡ್ದು ಕೇನುವ ಏತ್ ಎಡ್ಡೆ ಸೇವೆ ಮನ್ಪ ದೇವರ್ನ ಎಲ್ಲೇ ಸೇವೆನೇ ಆಡು ಒಂಜಿ ಊದುಬತ್ತಿ ಪೊತ್ತಾವನ ಆಡು ಒಂಜಿ ದೀಪನ ಆಡು ಎಲ್ಲೆಲ್ಲೇ ಸೇವೆಲ್ಲ ದೇವರೇ ಎಲ್ಲೇ ಸೇವೆಲ್ಲ ಸ್ವೀಕಾರ ಮನ್ಪಾರು ಅದೇ ದೇವರ ನಮ್ಮ ಏತ್ ಶ್ರದ್ಧೆಡ್ ಮನ್ಪ ಅವತ್ತು ಉಪ್ಪರಿಗೆ ಶ್ರದ್ಧೆ ಮಸ್ತ್ ಇಂಪಾರ್ಟೆಂಟ್ ಅದೇ ಇಲ್ಲೇ ಸೇವೆ ಅನ್ಲ ಇಲ್ಲೇ ಮಂತಲ್ನ ಮಲ್ಲ ಮನ್ಪೋಡು ಜಾಂಡ್ ಏತ್ ಶ್ರದ್ಧೆಡ್ ಮನ್ಪರ್ ಬೊಕ್ಕ ನಮಕ್ ನಮ್ಮ ಸೇವೆದ ಲೆವೆಲ್ನ ಜಾಸ್ತಿ ಮನ್ಪೇರು ದೇವರು ಮಲ್ಲಡ್ ನಮಕ್ ಸೇವೆ ಮನ್ಪನ ಅವಕಾಶ ಕೊರ್ಪೇರು ಅದೇ ಪೂರ ಮನ್ಪೇರು ದೇವರು ನಮಕ್ ಐಕ್ಲ ವರಿ ಮನ್ಪೋಡು ಇಚ್ಚಿ ದೇವರು ಪೂರ ಮನ್ಪೇರು ನಮಕ್ ಅನುಗ ಆರ್ ರೆಡಿ ಉಲ್ಲೇರು ಅದೇ ಆರ್ ರೆಡಿ ಉಲ್ಲೇರು ನಮಕ್ ಅನುಗ್ರಹ ಮನ್ಪೇರು ಅದೇ ಅಣ್ಣ ನಮ್ಮ ಇಂಚ ಶರಣ ಅಪ್ಪ ನಮ್ಮ ಏತ್ ಇಂಟ್ರೆಸ್ಟ್ ಉಂಡು ನಮಕ್ ಅದೇ ತಿರಿಯೋಡು ಕಲ್ಪೋಡು ಅದೇ ಐನ ಅರ್ಥ ಉಪ್ಪೇರು ಐಕ ಅನುಸಾರವಾದ ಐಕೆ ಗೀತರ್ ಪನ್ಪೇರು ಏ ಯಥಾಮಾಂ ಪ್ರಪದ್ಯಂತೆ ತಾನ್ಸ್ತತೈವ ಭಜಾಮ್ಯಹಂ ಏರು ಎಂಕ್ ಇಂಚ ಶರಣ ಅಪ್ಪರಿ ಯಾನಕ್ಲೆಗ್ ಅಂಚ ಅನುಗ್ರಹ ಮನ್ಪ ಅದೇ ನಮ್ಮ ಇಂಚ ಶರಣ ಅಪ್ಪ ಐಕ್ ತಕ್ಕ ದೇವರು ನಮಕ್ ಅನುಗ್ರಹ ಮನ್ಪೇರು ಅತ್ ಅಂಡರ್ಸ್ಟ್ಯಾಂಡಿಂಗ್ ಲ ಕೊರ್ಪೇರು ನಮಕ್ ಅದೇ ಪೂರ ಭಗವಂತ ಮನ್ಪೇರು ಅಂಚದ ಇದನ್ನೇ ಆಪಲ್ ನಮ್ಮ ನೆನಪು ನಮ್ಮ ಭಕ್ತಿಡ್ ಒಂಜಿ ಪಣ ಅಹಂಕಾರ ಬರ್ರೆ ಬಲ್ಲಿ ಅದೇ ನಾನು ಮಲ್ಲ ಜನ ಹಿಂಗ್ ಪೂರ ಗೊತ್ತುಂಡು ಅದೇ ಇಂಚ ಬತ್ತನ ఆయన ಪತನ ಸ್ಟಾರ್ಟ್ ಆಪ ಅದೇ ಅವೇ ಮೈನ್ ಅದು ಭಕ್ತಿಡವೆ ಐಟೆ ಪೂರ ಹೆಚ್ಚಿನ ಅಕಲ್ ತೀರ್ಥ ಬೋರ್ನ ಐಟು ಪಂಡ ಅವು ಅಂಚದ ಆಯ ಅಪ್ಪನ ಪಂಡ ಅಕ್ಲು ಶರಿಯಾಯನ ಗುರುನ ಮಾರ್ಗದರ್ಶನ ಉಪ್ಪುಜೆರು ಬೊಕ್ಕ ಅಕ್ಲೇಗ್ ಅಧ್ಯಯನ ಉಪ್ಪುಜತೆ ಅಧ್ಯಯನ ಮಂತನ ಗೊತ್ತಾಪ ತಿರಿ ಲೆಕ್ಕನೆ ನಮೈತೆ ಏತು ದೇವರನ ಬಗ್ಗೆ ತಿರಿಯೊಂದು ಪೋಪ ನಮ್ಮ ಮಸ್ತ್ ಅಲರ್ಟ್ ಆಪ ನಮ್ಗೆ ಏತು ವಿಷಯ ಗೊತ್ತಾಪನಿತೆ ಕಥಾ ಉಪನಿಷತ್ತು ಪತುಲೆ ಯಮರಾಜರ ಎಂಚಿನ ವಿಷಯ ಏತು ರಹಸ್ಯವಾಯಿನ ವಿಷಯ ಒಂಜಿ ಪನ್ಪೇರು ಅದೇ ಅಪ್ಪ ನಮಕ್ ವಿಷಯ ಪೂರ ಅಡೆ ಅಡೆ ಶಾಸ್ತ್ರ ನಮಕ್ ಸ್ಪಷ್ಟ ಪಂಡ ಸರಿಯಾದ ಟ್ರ್ಯಾಕ್ ನಮ್ಮ ರಾಂಗ್ ರೂಟ್ ಪೋನ್ ಇತ್ತಂಡಲ್ಲ ಅಂಚದ ಡೈಲಿ ನಮಕ್ ಏನು ಅದೇ ಕೇನು ಬೊಕ್ಕ ನಮ್ಮ ಬಾಕಿದ ಜನಕ್ಲಂಟಿಗೆ ಸೋರ್ದ ಇತ್ತೆ ಎಂಚಲ್ಲ ಅಪ್ಪ ಅಂಚೇನು ಅದೇ ಅಂಚ ನಮ್ಮ ಸಾಧಿತಪ್ಪ ಮನಸ್ಸಂಚೇನೆ ಅದೇ ಪಂಡ ಐತ ಟ್ರ್ಯಾಕ್ ತತ್ತೊಂದೇ ಪುಣ್ ಐ ನಮ್ಮ ಸರಿ ಸಾಧಿಕ ನೋಡಿ ಅಭ್ಯಾಸೇನ ತು ಕೌಂತೆಯ ವೈರಾಗ್ಯೇನ ಚ ಗೃಹ್ಯತೆ ನಿರಂತರ ಅಭ್ಯಾಸತೆ ಭಕ್ತರನ್ನ ಸಂಗಡ್ ಬರೋಡು ಶ್ರವಣ ಮನ್ಪೋಡು ಅರ್ಥ ಮಂತೋನೇರ ಪ್ರಯತ್ನ ಮನ್ಪೋಡು ಅದೇ ವಿಷಯ ಯಥಾರೂಪ ಅದು ಪ್ರಭುಪಾದ ನಮಕ್ ಪನ್ಪೇರು ಅಂಚದ ಈ ಶ್ಲೋಕ ಅಡ್ಡು ಸರಿ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ಇದೇನು ರಿಪೀಟ್ ಮನ್ಪೋಗವೆ ಮಸ್ತ್ ವಿಷಯ ಭಾಗವತ ಮಾತ್ರ ರಹಸ್ಯವಾಯಿನ ಒಂಜೊಂಜಿ ಶ್ಲೋಕಡ್ಲ ಏತೋ ಮೀನಿಂಗ್ ಉಂಡೇಕು ಅದೇ ಮಸ್ತ್ ರಹಸ್ಯವಾಯಿನ ಭಾಗವತಂ
ಅಂಚದ ಏತ್ ಶ್ರದ್ಧಾ ಭಕ್ತಿ ನಮಕ್ಕೇನು ಆತ್ ಎಡ್ಡೆಡ್ ನಮಕ್ ಅವ್ ಅಂಡರ್ಸ್ಟ್ಯಾಂಡ್ ಆಪು ಪ್ರತಿಯೊಂದು ವಿಷಯ ಅಲ್ಲ ಅಂಚದ ಮುಲ್ಪ ಪನೊಂದುಲ್ಲೇರ್ ಕಪಿಲ ಭಗವಂತ ಆರ್ ನಮಗ್ 55ನೇ ಶ್ಲೋಕ घ्राणात् वायु अभि अभिद्युताम् अक्षिणी चक्षु एतयो तस्मा सूर्य नभिद्येताम् कर्णौ श्रोत्रं तथा दिशा ನಾನವರ ಪನ್ಪವೆ ಕನ ಮಾತೆಲ್ಲ ತುಲೆ ಮಾತೆಲ್ಲ ತುಲೆ ಪನ್ನಗದಾದ ಅವು ಸ್ಟಾರ್ಟಿಂಗ್ ಇಡುವಂತೆ ಬಂಗವು ಭಾಗವತಂ ಶ್ಲೋಕ ರಿಸೈಟ್ ಮನ್ಪರೆ ಮಿಸ್ಟೇಕ್ ಆಪುಜಿಂದ ಇಜ್ಜಿ ಮಾತೆಲ್ಲ ನಮ್ಮ ಮಿಸ್ಟೇಕ್ ಮನ್ಪನೆ ಅಣ್ಣ ನಮ್ಮ ದಾದ ಮನ್ಪೋಡು ನಮ್ಮ ಪ್ರಯತ್ನ ಮನ್ಪೋಡು ಅದೇ ಎಡ್ಡೆಡ್ ಪನೆರೆ ಅದೇ ಮಿಸ್ಟೇಕ್ ಮನ್ಪನ್ನ ಕ್ಲಿಯರ್ಲೇ ಇಜ್ಜಾರ ಅವು ನಮ್ಮ ಒಂದು ದೋಷನೇ ಅಣ್ಣ ಇನ್ನು ನಮ್ಮ ಕರೆಕ್ಟ್ ಮನ್ತೊಂದು ಪೋಡು ನಮ್ಮ ಪ್ರಯತ್ನ ಮನ್ಪೋಡಿ ಎಡ್ಡೆಡ್ ಆಯ್ನತ್ ಪನೆರೆ ಬೊಕ್ಕ ಬೊಕ್ಕ ನಮಕ್ಕೆ ಗೊತ್ತಾಪು ಅದೇ ಫಸ್ಟ್ ನಮಗೆ ದಾಲ ಗೊತ್ತು ಪೂಜಿ ಅದೇ ಬೊಕ್ಕ ನಮ್ಮ ಕಲ್ಪ ಅದೇ ದೇವರು ನಮ್ಮನ್ನು ಮಿತ್ತುಕೊಂಡು ಹೋಗ್ಯಾರ ಅದೇ ಅಂಚೇತೋ ಭಕ್ತರುಲ್ಲ ನಮ್ಮ ಕ್ಲಾಸ್ ಇಡ್ಲ ಅದೇ ಫುಲ್ ಎಕ್ಸ್ಪರ್ಟ್ ಆಗ್ತಾರೆ ಬಾರಿ ಪೊಲ್ಲು ಶ್ಲೋಕ ಕಲ್ತದ ಪೂರ ಪನ್ಪೇರ ಅದೇ ಬಾರಿ ಖುಷಿ ಆಗ್ಬಂತು ನಾ ಅದೇ ಅಂಚೆ ಪ್ರೋಗ್ರೆಸ್ ಅವ್ರು ನಮ್ಮ ಅದೇ ಬಾಕಿ ದಕ್ಲೆಗ್ ಲೈನ್ ತೂದವ ಎಂಕ್ಲ ಅಂಚೆನೆ ಅವಡತೆ ಅಕ್ಲನೆಲ್ಲ ಉತ್ಸಾಹ ಜಾಸ್ತಿ ಮನ್ಪೇರ ಪಂಡದವೇ ಅಂಚ ಅವ ನಮ್ಮ ಅವೇ ಅಂಚದ घ्राणात् वायु अक्षिणी चक्षु एतयो तस्मा सूर्यन्यभ्येतां कर्णौ श्रोत्रं ततो दिशः ಮಾತೆಲ್ಲ ಶ್ಲೋಕ ಪಲ್ಲೆವೇನು ಮಾತೆರೆಲ್ಲ ಅನ್ಮ್ಯೂಟ್ ಮನ್ಪೆ ಹರೇ ಕೃಷ್ಣ घ्राणाद्वायुरभिद्युताम् अक्षिणी चक्षुर्येते सूर्योऽन्यभिद्युताम् कर्णो श्रोत्रम् ततो दिशा घ्राणात् वायु अभिद्युताम् अक्षिणी चक्षु एतयो तस्मा सूर्यन्यभिद्युतात् कर्णौ श्रोत्रं ततो दिशः घ्राणात् ಅದೇ ಘ್ರಾಣ ಪಂಡ ಮುಂಕು ಪಂಡ ಘ್ರಾಣಾತ್ ಪಂಡ ವಾಸನೆ ತೂಪುನ ಇಂದ್ರಿಯ ಗಂಧನ ಗ್ರಹಿಸವನ ಇಂದ್ರಿಯ ಪರಿಮಳ ತೂಪುನ ವಾಯುದೇವರಿಗೆ ಅದೇ ಅಂಚದ ಪಾತೆರುಣ ಏರು ನೆಕದುಂಬುತ್ತು ಯ ಶ್ಲೋಕ ಅದೇ ಅಗ್ನಿದೇವರು ಅದೇ ನಮ್ಮ ಪಾತೆರ್ನಾಗ ಅಲ್ಪ ಅಗ್ನಿದೇವರು ಬತ್ತು ಕುಲ್ವೆ ಅಂಚದ ಪರಿಮಳ ತೂನಾಗ ವಾಯುದೇವರು ಅಭಿದ್ಯೇತಾಂ ತೋಜ್ಯರು ಅಕ್ಷಿಣಿ ಪಂಡ ರಡ್ ಕಣ್ಣುಲು ಚಕ್ಷು ರೂಪನು ಗ್ರಹಿಸವನ ಇಂದ್ರಿಯ ಏತೋಯೋ ಐಟ್ ತಸ್ಮಾತ್ ಅಂಚಾಯಿನೆಡ್ದವರ ಸೂರ್ಯದೇವರು ನ್ಯಭಿದ್ಯೇತಾಂ ತೋಜ್ಯರು ಕರ್ಣೋ ರಡ್ ಕಿಬಿಕ್ಲು ಶ್ರೋತ್ರಂ ಶಬ್ದನ ಗ್ರಹಿಸವನ ಇಂದ್ರಿಯ ತಥಾ ಅಂಚಾಯಿನೆಡ್ದವರ ದಿಶಾ ಆಯಾ ದಿಕ್ಲೆಗ್ ಅಧಿಪತಿ ಆಯ್ನ ದೇವತೆ ನಕ್ಲು ಅಂಚದ ಪೂರ ಪನೊಂದು ಪೋಪೆರ್ತುಲೆ ನಮ್ಮ ಪಣ ಭಾಗವತ ಪಣ ಪಿದೈದ ವಿಷಯ ಪನ್ಪುನೆ ಅದೇ ಅಂಚ ನೆಕ್ ದುಂಬುದ ಶ್ಲೋಕ ನಮ್ಮ ತುಯ್ಯ ಅಂಚ ನಮ್ಮ ಪಾತೆರ್ನಾಗ ಏರ್ಬತ್ತು ಕುಲ್ಲೇರು ವಾಗೇಂದ್ರಿಯಡು ಅಗ್ನಿ ಅವೇ ಅಂಚೆನೆ ನಾಸಿಕ ಐದು ದಾದ ಬತ್ತನಿಗೆ ನಾಸಿಕ ಬೊಕ್ಕ ಘ್ರಾಣೇಂದ್ರಿಯ ಪ್ರಾಣವಾಯು ತೋಜಿನ ಅಂಚದ ಐತೆ ದೇವತೆ ನಕ್ಲೇನ್ ಮುಲ್ಪ ಪನ್ಪೇರು ಘ್ರಾಣೇಂದ್ರಿಯ ಅಭಿವ್ಯಕ್ತಿ ಆಯೊಟ್ಟಿಗೆ ಪಣ ಮುಂಕು ಅದೇ ಸ್ಮೆಲ್ ತುಯರೆ ಐತ ಅಧಿದೇವತೆ ಆಯ್ನ ವಾಯುದೇವರು ಬತ್ತೇರು ಅದೇ ಇತ್ತೆ ನಮ್ಮ ಸ್ಮೆಲ್ ತೂಪುನ ಅದೇ ಪರಿಮಳ ತೂಪುನ ಒಂದು ಬರೋಂಡ ಐಕು ವಾಯುದೇವರು ಬೋಡು ಈಜಿನ ನಮಕ್ ದಾಲ ಗೊತ್ತಾ ಪೂಜಿ ಸ್ಮೆಲ್ ಗೊತ್ತೇ ಪೂಜಿ ನಮಕ್ ಅದೇ ಪರಿಮಳನ ವಾಸನೆನ ಅವೇ ಐಕ್ಲು ಒಂಜಿ ದೇವತೆ ಉಲ್ಲೇರ್ ತುಲೆ ಐದು ಬೊಕ್ಕ
ವಿಶ್ವರೂಪಡು ಒಂಜಿ ಜೊತೆ ಕಣ್ಣುಲು ಗೋಚರಿಸಣಿಗೆ ಕಣ್ಣು ಅಂಚದು ಕಣ್ಣು ಗೋಚರಿಸಣಿಗೆ ಅಂಚದು ಐಟ್ ದೃಗ್ ಇಂದ್ರಿಯ ತೋಜುನಿಗೆ ಅಂಚದು ಈ ಇಂದ್ರಿಯದ ಅಭಿವ್ಯಕ್ತಿಯೊಡನೆ ಐತ ಆದಿ ದೇವತೆ ಆಯ್ನ ಸೂರ್ಯ ದೇವರು ಬತ್ತರ ಅಂಚದು ನಮ್ಮ ಕಣ್ಣು ಕೆಲಸ ಮನ್ಪು ನೇರ್ದಾವರ ಸೂರ್ಯ ನೇರ್ದಾವರ ಅವೇ ಒಂಜೊಂಜೆ ಇಂದ್ರಿಯಾಗ ಒಂಜೊಂಜೆ ದೇವತೆ ನಕ್ಲುಲ್ಲೆ ಒಂಜೊಂಜೆ ಇಂದ್ರಿಯ ಅಂಚಂದ ಮುಲ್ಪತುಯ್ಯ ಪಾತೆರಿಯರೆ ಅಗ್ನಿ ಅದೇ ನೆಕದುಂಬುದ ಶ್ಲೋಕ ತುಯ್ಯ ಇತ್ತ ಮುಲ್ಪ ಸ್ಮೆಲ್ ತುಯ್ಯರೆ ವಾಯುದೇವರು ಅಂಚದು ಕಣ್ಣು ಸೂರ್ಯ ಬತ್ತೆರು ಐರ್ದು ಬೊಕ್ಕ ಆಡ ಒಂಜಿ ಜೊತೆ ಕೆಬಿ ಮೂಂಡಿಗೆ ಪಂಡ ಶ್ರವಣ ಮನ್ಪುನದೆ ಕಿಬಿ ಮಸ್ತ್ ಇಂಪಾರ್ಟೆಂಟ್ ದೇವರನ ಬಗ್ಗೆ ನಮ್ಮ ಜಾಸ್ತಿ ಕೇಳೋಣ ಅದೇ ಅಂಚ ದೇವರ ರಡ್ಡ್ ಕಿಬಿ ಕೊಡ್ತಾರೆ ನಮಕ್ ಅದೇ ಬಾಯಿ ಒಂಜೆ ಕೊರ್ನೆ ಕಮ್ಮಿ ಬಾತಿರ್ಲೇನ್ ಕೇಳನೆ ಜಾಸ್ತಿ ದೇವರನ ಬಗ್ಗೆ ಅಂಚದ್ ಐಟ್ ಶ್ರವಣೇಂದ್ರಿಯ ತೋಜಿಂದ ಐತ ಅಭಿವ್ಯಕ್ತಿ ದಿಕ್ಕದ ಅಧಿಪತಿ ಆಯ್ನ ದೇವತೆ ನಕ್ಲು ಬತ್ತಾರೆ ದಿಗ್ ದೇವತೆ ಅಂದ್ಲ ಪನ್ಪರೆ ಅಕ್ಲಿಗ ಪಣ ದಿಕ್ಕದ ಅಧಿಪತಿ ಅಕ್ಲು ಆಯಾ ದಿಕ್ಕುದತೆ ಎನ್ಮ ದಿಕ್ಕು ಐತ ದೇವತೆ ನಕ್ಲು ಅಂಚದ ಭಾವಾರ್ಥಡು ಪ್ರಭುಪಾದ ಇದನ್ ಪೊರ್ಲುಡು ಮುಲ್ಪ ವಿವರಿಸವರು ನಮಕ್ ಭಗವಂತನ ವಿಶ್ವರೂಪದ ದೈಹಿಕ ಭಾಗಗಳು ಪುಟ್ಟುದು ಅಂಚದ ಬೊಕ್ಕ ಆ ದೈಹಿಕ ಭಾಗದ ಅಧಿದೇವತೆ ನಕಲ್ನ ಆವಿರ್ಭಾವನ ಮುಲ್ಪ ವಿವರಿಸಲಾತಂದು ಅವನುಂಡು ಅಮ್ಮನ ಗರ್ಭಕೋಶದ ಬಾಲ್ಯದ ಬೇತೆ ಬೇತೆ ದೈಹಿಕ ಭಾಗಗಳು ಕ್ರಮೇಣ ಬೊಲೆಪುನಂಚೆನೆ ವಿಶ್ವಗರ್ಭಡ ಭಗವಂತನ ವಿಶ್ವರೂಪದ ಬೇತೆ ಬೇತೆ ಪರಿಕರ ಸೃಷ್ಟಿಗೆ ಅವಕಾಶ ಇಪ್ಪುಂಡು ಅವೇ ಎಂಚ ಆಪುಂಡು ಮುಲ್ಪ ಪೂರ ಪನೊಂದು ಪೊಪ್ಪೆರು ಕಪಿಲ ಭಗವಂತ ಅರ್ನ ಅಮ್ಮ ಐನ ದೇವಹೂತಿಗು ಇಂದ್ರಿಯಗಳು ಗೋಚರಿಸೌಂಡು ಐಕ್ ಪ್ರತಿಯೊಂಜೆಕ್ಲ ಒಂಜಿ ಅಧಿದೇವತೆ ಆದುಲ್ಲೇರು ಒಂದೊಂದು ಇಂದ್ರಿಯ ಅದೇ ನಮ್ಮ ಇತ್ತೆ ತುಯ್ನ ರಡ್ಡು ಶ್ಲೋಕ ನಮ್ಮ ತುಯ್ಯತೆ ಮಾತೆರೆಗ್ಲ ಗೊತ್ತುಬೋಡು ಅದೇ ಬಾಯಿಗ ಅಧಿದೇವತೆಯರು ಪಲ್ಲೆ ಚಾಟ್ ಬಾಕ್ಸ್ ಅದೇ ಇಜಿನ ಮರಪುಂಡು ಓಕೆ ಎಲ್ಲಕ್ಕೆ ಏನಾಗತ್ತೆ ಪಲ್ಲೆ ಪಲ್ಲೆ ಬಾಯಿಗೇರ ಅಧಿದೇವತೆ ಪಾತೆರೇರೆ ಪಾತೆರೇರೆ ಅಗ್ನಿ ಹರ್ಷಿತ ಮಾತಾಜಿ ಪಂಡೇರು ವೆರಿ ಗುಡ್ ಅದೇ ಅಂಚೆನೆ ಸ್ಮೆಲ್ ತುಯ್ಯರೆ ವಾಸನೆ ತುಯ್ಯರೆ ಅಧಿದೇವತೆಯರು ವಾಯು ವೆರಿ ಗುಡ್ ಅಬೆ ಬೊಕ್ಕ ನಮ್ಮ ಕಣ್ಣಿಗೆ ಅಧಿದೇವತೆಯರು ಕಣ್ಣಿಗೆ ಸೂರ್ಯ ಅವೇ ಈತ ಕಲ್ತದಿಲ್ಲ ಅವೇ ಸಿಂಪಲ್ ಉಂಡು ಅದೇ ಪೊರ್ಲೋಡು ಕೇಂದ ಅರ್ಥ ಆಪುಂಡು ಚೂರು ಚೂರು ಇಜಿನ ಬಾರಿ ಬಂಗ ಆಪುಂಡು ಅದೇ ಇಜಿನ ಅವ ಕೇನ್ಯ ಬೊಕ್ಕ ದಾಲ ಬಂದಿನ ಬೊಕ್ಕ ಅದೇ ಇಂಚ ಕಲ್ತೊಂದು ಪೋಂಡು ಇಂಚ ನೆನೆಪುದಿ ನೀನಿತ ಕ್ಲಾಸ್ ಈತ ನೆನೆಪುದಿಲ್ಲ ಅದೇ ಬೊಕ್ಕ ನೆಕ್ ಕೆಬಿಕ್ ದೃಗ್ ದೇವತೆ ಪಂಡ ಎನ್ಮ ದಿಕ್ಕದ ದೇವತೆ ನಕ್ಲುಲ್ಲೆ ಅಕ್ಲಿಗೆ ದೃಗ್ ದೇವತೆ ಅಂದ್ರೆ ಪನ್ಪೇರು ಅವೇ ಇನ್ನಿತ್ತ ನಮ್ಮ ರಡ್ಡು ಶ್ಲೋಕಡ್ 4 ದೇವತೆ ನಕ್ಲ ಬಗ್ಗೆ ಕಲ್ತ ಅವೇ ಫಸ್ಟ್ ಶ್ಲೋಕಡ್ ಪಾತೆರುನೇಕ್ ಅಗ್ನಿ ಬೊಕ್ಕ ಸ್ಮೆಲ್ ತೂಪುನೇಕ್ ಇರ್ ವಾಯು ಬೊಕ್ಕ ಕಣ್ಣಗ್ ಸೂರ್ಯ ಬೊಕ್ಕ ಕೆಬಿಕ್ ದೃಗ್ಗೇಂದ್ರಿಯ ದೇವತೆ ಅವೇ ಅಂಜದ ಐನ್ ಮುಲ್ಪ ಪಂಡೇರು ಪ್ರಭುಪಾದ ಪ್ರತಿಯೊಂಜೆಲ್ಲ ಅವೇಕ್ಲೆಗ್ ಪ್ರತಿಯೊಂಜೆಕ್ಲ ಒಂಜಿ ಆದಿ ದೇವತೆ ಉಲ್ಲೇರು ಒಂಜೊಂಜೆ ಇಂದ್ರಿಯ ಕೆಲಸ ಮನ್ಪರೆ ಒಂಜೊಂಜೆ ದೇವತೆ ಉಲ್ಲೇರು ಅಂಚದು ಸೂರ್ಯ ಭಗವಂತನ ವಿಶ್ವರೂಪದ ನೇತ್ರ ಆವಿರ್ಭಾವದ ಬೊಕ್ಕ ಮೂಡುನೆವು ಪನ್ಪುನ ಶ್ರೀಮದ್ ಭಾಗವತದ ಹೇಳಿಕೆಡ್ದು ಬ್ರಹ್ಮ ಸಂಹಿತೆಡ್ದು ಸಹ ನು ಸಮರ್ಥ ಆತಂಡು ಅದೇ ಭಗವಂತ ಅಂತೂ ಗೀತಾಡ್ಲ ಪನ್ಪೇರಿದೇನು ಅಂಚದು ದದಪಂಡ ಸೂರ್ಯ ಭಗವಂತನ ವಿಶ್ವರೂಪದ ನೇತ್ರದ ಆವಿರ್ಭಾವದ ಬೊಕ್ಕ ಮೂಡಿಯರಿಗೆ ಪುಟ್ಟಿಯರಿಗೆ ಅವೇ ಪನ್ಪುನ ಭಾಗವತದ ಹೇಳಿಕೆಡ್ದು ಬೊಕ್ಕ ಬ್ರಹ್ಮ ಸಂಹಿತೆಡ್ಲ ಸಮರ್ಥ ಆತಂಡ ಅಂಚ ಸೂರ್ಯ ವಿಶ್ವರೂಪದ ಕಣ್ಣಲೆಡ್ ಆಶ್ರಯ ಪಡೆತೇರು ಅದೇ ಅಂಚದ ಅರ್ಜುನಲ್ಲ ಪನ್ಪೇರು ಸೂರ್ಯಚಂದ್ರ ಇರ್ನ ಕಣ್ಣು
ಅದೇ ಅರ್ಜುನ ಪನ್ಪೇರ್ ಇದೆ. ಅಂದ್ರೆ ಸೂರ್ಯ ದೇವೋತ್ತಮ ಪರಮ ಪುರುಷನ ನೇತ್ರ ಪಂಡದ ಬ್ರಹ್ಮ ಸಂಹಿತೆಲ್ಲ ಸದಾ ಪನ್ಪುಣ್ ಬ್ರಹ್ಮ ಸಂಹಿತೆಲ್ಲ ಬರ್ಪುಣ್ ಅರ್ಜುನಲ್ಲಿ ಇದನ್ ಪನ್ಪೇರ್. అంటే జచ్చక్షురేస సవిత సకల గ్రహాణం అయిన పనిపేరు నువ్వు బ్రహ్మ సంహిత శ్లోక ప్రభుపాద ముಲ್ಪ పనిపేరు ಪಣ ಸೂರ್ಯ ದೇವೋತ್ತಮ ಪರಮ ಪುರುಷನ ಕಣ್ಣು ಅವೇ ಸೂರ್ಯ ದೇವರನ ಕಣ್ಣು ಅಂಚ ವಾಸ್ತವವಾದ ಪ್ರತಿಯೊಂಜಿ ಪರಮ ಪ್ರಭುನ ವಿಶ್ವ ಶರೀರಡ್ದು ಸೃಷ್ಟಿಯಾದುಂಡು ಪೂರಲ ವಿಶ್ವ ಶರೀರಡ್ದು ಸೃಷ್ಟಿಯಾದುಂಡು ಅಂಚದ ಮುಲ್ಪ ಭೌತಿಕ ಪ್ರಕೃತಿದ ಕೇವಲ ಸಾಮಗ್ರಿಲೇನು ಒದಗಿಸೋಣ ಅಂಚದ ಈ ಭೌತಿಕ ಪ್ರಕೃತಿ ಸಾಮಗ್ರಿನ ಮಾತ್ರ ಅದೇ ಮೆಟೀರಿಯಲ್ನ ಒದಗಿಸೋಣ ಇನ್ನು ಭಗವದ್ಗೀತೆಡ್ಲ ಪಂತರ ಐನೆ ಮುಲ್ಪ ಪ್ರಭುಪಾದ ಪಂಪರು ಸಮರ್ಥಿತ ಆಯ್ನ ಅಂಚೆನೆ ವಾಸ್ತವಿಕ ಸೃಷ್ಟಿ ಪರಮ ಪ್ರಭುನೆಡ್ದೆ ನಡತುದಂಡು ಮೈ ಅಧ್ಯಕ್ಷೇನ ಪ್ರಕೃತಿ ಸೂಯತೆ ಸಚರಾಚರಂ ಅದೇ ಎನ್ನ ಅಧ್ಯಕ್ಷತೆಡೆ ಇಡೀ ಪ್ರಕೃತಿ ಕೆಲಸ ಮನ್ಪುಂಡು ಮೆಟೀರಿಯಲ್ ನೇಚರ್ ನೆಂಚಿನ ಪನ್ಪ ಮ್ಯಾನಿಫೆಸ್ಟೇಷನ್ ಅಂಚದ ಪೂರ ಕೆಲಸ ಮನ್ಪುನ ಭಗವಂತನ ಅಧ್ಯಕ್ಷತೆ ಡೈರೆಕ್ಷನ್ ಅದೇ ಭಗವಂತ ಪಂತೇರ್ ಓರ್ಮನೆ ಅಧ್ಯಾಯ ಅಂಚದ ಎನ್ನ ನಿರ್ದೇಶನದ ವಿಶ್ವ ಸೃಷ್ಟಿದ ಭೌತಿಕ ಪ್ರಕೃತಿ ಸಕಲ ಚರಾಚರ ವಸ್ತು ಜಡ ಬೊಕ್ಕ ಚೇತನ ಪೂರ ದೇವರನ್ನ ನಡೆದು ಕೆಲಸ ಮನ್ಪುಂಡು ಅದೇ ಭಾಗವತಡ್ಲ ನಮ್ಮ ತೂಪ ನೆಕ್ ದುಂಬುದ ಅಧ್ಯಾಯಡ್ಲ ತೂತ ಅದೇ ಗಾಲಿ ಬೀಜುನೆ ಬರ್ಸ ಬರ್ಪುನೆ ಅದೇ ಮದ್ಭಯಾತ್ ಬಾರಿ ಪೊರ್ಲುದ ಶ್ಲೋಕ ತೂದಿತ್ತತೆ ಮಾತೆರೆಗಳ ಗೊತ್ತುಂಡು ನೆಕ್ ದುಂಬುದ ಅಧ್ಯಾಯಡೆ ನಮ್ಮ ತೂತ ಅದೇ ಎಂಬೊಂಡ ತೋಜಾವೆ ಮುಲ್ಪನೆ ಅಂಚದು ಹರೇ ಕೃಷ್ಣ ಬಾರಿ ಪೊರ್ಲುದ ಪಂಡಿತಿತ್ತ ಮಾತೆರ್ಲ ದಾದಮನ್ಪೋಡು ಶ್ಲೋಕ ಕಲ್ತುಂಡ್ ಬರುಡು ಅದೇ ಅಂಚದ ಎತ್ನೆ ಮೂಜಿನ ಸ್ಕಂದದ 25ನೇ ಅಧ್ಯಾಯ 25 ಗ್ಲೋರೀಸ್ ಆಫ್ ಡಿವೋಷನಲ್ ಸರ್ವಿಸ್ ಅಂಚದ ಇಟ್ ಕಪಿಲ ಭಗವಂತ ಸ್ಪಷ್ಟವಾದ ಪಂಡಿತಿತ್ತಾರೆ 42ನೇ ಶ್ಲೋಕಾಡು ಅದೇ ಮದ್ಭಯಾದ್ವಾತಿ ವಾತೋಯಂ ಸೂರ್ಯಸ್ತಪ್ತಿ ಮದ್ಭಯಾತ್ ವರ್ಷಾತ್ ಇಂದ್ರೋ ದಹತಿ ಅಗ್ನಿರ್ ಮೃತ್ಯುಶ್ಚರತಿ ಮದ್ಭಯಾತ್ ಇಟ್ ಈಸ್ ಬಿಕಾಸ್ ಆಫ್ ಮೈ ಸುಪ್ರಿಮಸಿ ದಟ್ ದ ವಿಂಡ್ ಬ್ಲೋಸ್ ಅದೇ ಗಾಳಿ ಬೀಜುನೆ ಭಗವಂತನ ಪೋಡಿಗೆ ಔಟ್ ಆಫ್ ಫಿಯರ್ ಆಫ್ ಮೀ ಅಂಚದ ಸೂರ್ಯ ಉದಯಿಸವನೆ ದ ಸನ್ ಶೈನ್ಸ್ ಔಟ್ ಆಫ್ ಫಿಯರ್ ಆಫ್ ಮೀ ಸೂರ್ಯ ಉದಯಿಸವನೆ ಎನ್ನ ಪೋಡಿಗೆ ಹಿಡಿದು ಅಂಡ್ ದ ಲಾರ್ಡ್ ಆಫ್ ದ ಕ್ಲೌಡ್ಸ್ ಇಂದ್ರ ಸೆಂಡ್ ಫೋರ್ತ್ ಶೋರ್ಸ್ ಔಟ್ ಆಫ್ ಫಿಯರ್ ಆಫ್ ಮೀ ಅಂಜದ ಎನ್ನ ಪೋಡಿಗೆ ಹಿಡ್ದೆ ಇಂದ್ರ ಬರ್ಸನ್ ಕಡಪವರಿಗೆ ಫೈರ್ ಬರ್ನ್ಸ್ ಔಟ್ ಆಫ್ ಫಿಯರ್ ಆಫ್ ಮೀ ಅದೇ ಅಂಜ ಸೂಪ್ ಒತ್ತವನ್ನ ಭಗವಂತನ ಪೋಡಿಗೆ ಹಿಡ್ದು ಡೆತ್ ಗೋಸ್ ಅಬೌಟ್ ಟೇಕಿಂಗ್ ಇಟ್ ಟೋಲ್ ಔಟ್ ಆಫ್ ಫಿಯರ್ ಆಫ್ ಮೀ ಅದೇ ಮೃತ್ಯು ಬರ್ಪುಲ್ನ ದೇವರನ್ನ ಪೋಡಿಗೆ ಹಿಡ್ತಿ ಅದೇ ಮೃತ್ಯು ದೇವತೆ ಎಂದೇ ಉಳ್ಳೇರು ಅದೇ ಪುರ ನಮಗೆ ಸ್ಪಷ್ಟ ಅವನು ಭಾಗವತ ತೂಂಡ ಇಕ್ಕೇನೋಡು ಕಲ್ಪುಡಂಜ ಕ್ಲಾಸ್ ಬತ್ತನ ಬೊಕ್ಕಲ ಈಸಿ ಆಪುನ ಅದೇ ನಮ್ಮನೆ ಅಂಡ ಒಂಜಿ ಅಧ್ಯಾಯ ಓದು ಬೊಕ್ಕದ ಪುರ ಮರತು ಬಿಡಪ ಅದೇ ಕ್ಲಾಸ್ ಬೋರ್ಡು ಕ್ಲಾಸ್ ಬಂತ ನಮಗೆ ಮಸ್ತ್ ಬೇಗ ನಮ್ಮ ನಾಲೆಜ್ ಎಕ್ವೈರ್ ಮನ್ಪವೆ ಡೈಲಿ ಕ್ಲಾಸ್ ಬೋರ್ಡು ಅದು ಭಕ್ತರ್ನ ಸಂಘ ಮಸ್ತ್ ಇಂಪಾರ್ಟೆಂಟ್ ಸಂಘ ನಮಗೆ ಭಕ್ತಿ ಮನ್ಪರ ಭಾರಿ ಈಸಿ ಆಪುನು ಮಸ್ತ್ ವಿಷಯ ಕಲ್ಪರ ಆಪುನು ಕನೆಕ್ಷನ್ ಅರ್ಥ ಆಪುನು ದಾದ ವಿಷಯ ಅಂದವೆ ಇಜ್ಜಿನ ನಮ್ಮನೆ ತೂರ ಪಂಡ ನಮಗೆ ಮಸ್ತ್ ಭಂಗ ಆಪುನು ಮಸ್ತ್ ಟೈಮ್ ಬೋರ್ಡ್ ಆಪುನು ಅದೇ ನಮ್ಮ ಟೈಮ್ ಆತಿಜ್ಜಿ ಅನೇಕ ಶಾಸ್ತ್ರ ಸುಮಾರು ಬಹುವೇದಿತವ್ಯಂ ಅದೇ ಅಂಚದ್ ಬೇತೆ ಬೇತೆ ಉಂಡು ಬೊಕ್ಕ ಅಲ್ಪಶ್ಚ ಕಾಲ ನಮ್ಮಡ ಟೈಮ್ ಬಾರಿ ಕಮ್ಮಿ ಬಹವಶ್ಚ ವಿಘ್ನ ಇಟ್ಲ ತಾಪತ್ರೆಡೆ ಬೂರ್ನಕ್ಲುಪ್ಪುನೆ ಮಾತ್ ಅದೇ ಅವು ಪ್ರಾಬ್ಲಮ್ ಒಂದು ಪ್ರಾಬ್ಲಮ್ ಅದೇ ತತ್ಸಾರಭೂತಂ ಅದೇ ಸಾರಣ ನಮ್ಮ ದಾದ ಮನ್ಪೊಡಿಗೆ ಗ್ರಹಣ ಮನ್ಪೊಡಿ ಶಾಸ್ತ್ರ ಪನ್ಪೇರು ಅದೇ ಅಂಚದ ಇತ್ತೆ ಇಡೆಗೆ ನಮ್ಮ ಇಣಿತ ಕ್ಲಾಸ್ ಎಂಡ್ ಮನ್ಪೋಗವೆ ನಮ್ಮ ಬಾಕಿದ ನೆಕ್ಸ್ಟ್ ಕ್ಲಾಸ್ ಕಲ್ಪ ಮಸ್ತ್ ಉಂಡು ವಿಷಯ ನಮ್ಮ ಕಲ್ಪರೆ